ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ. ನಮಸ್ಕಾರ. ನಮ್ಮ ಟಿವಿನ ತೂವೊಂದು ಪುನಃ ಮಾತ ತುಳುನಾಡ್ದ ವೀಕ್ಷಕರಿಗೆಲ್ಲ ಮೋಕೆಡೆ ಎತ್ಕೊನೊಂದುಲ್ಲ. ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಸೀಸನ್ ಎಡ್ಮ ನೆತ್ತ ಮೇನ್ ಸ್ಪಾನ್ಸರ್ ಆದುಲ್ಲೇರು ರೋಹನ್ ಕಾರ್ಪೊರೇಷನ್. ಆಯ್ತ ಒಟ್ಟುಗು ಸಾಕಾರ ಕೊರತಿನಗಲು Sun premium refined sunflower oil, ಅಂಚನೆ ಸಿಟಡೆಲ್ ಡೆವಲಪರ್ಸ್, ಆಯ್ತ ಒಟ್ಟುಗು ಸಂತೋಷ್ ಟೂ ಸ್ಟಾರ್ ರೈಸ್, ಆಯ್ತ ಒಟ್ಟುಗು ವಿಶೇಷವಾದ ಸಾಕಾರ ಕೊರತಿನಗಲು ಗುರ್ಮೆ ಸುರೇಶ್ ಶೆಟ್ರು, ಅಂಚನೆ ನನ್ನ ಬರ್ಪಿನಂಚಿತ್ತಿನ ತುಳು ಇಂಗ್ಲಿಷ್ ಫಿಲ್ಮ್ದ ಪ್ರೊಡ್ಯೂಸರ್ ಆನಿಂಚಿತ್ತಿನ ಹರೀಶ್ ಶೇರಿಗಾರ್ ದುಬೈ. ಇನಿ ನಮ್ಮ ಮೋಕೆದ ಜಡ್ಜಸ್ನಗಲು ನಮ್ಮನ್ನು ಬತ್ತ ಸೇರೊಂದಾತನೆ ಅಗಲೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲ ಡಾಕ್ಟರ್ ಶಿವಶರಣ್ ಶೆಟ್ರು, ಗುರ್ಮೆ ಸುರೇಶ್ ಶೆಟ್ಟಿ, ಅಂಚನೆ ವಿಜಯ ವಿಠಲ್ನಾಥ್ ಶೆಟ್ರು. ಇನ್ನಿತ ಈ ಸುತ್ತುನು ನಮ್ಮ ಆರ್ ಕೆ ಉಲ್ಲಾಲ್ ಮೆರೆಗ್ ಸಮರ್ಪಣೆ ಮಲ್ತೊಂದುಲ್ಲ. ಅಂಚ ನಿಗಲೆನ್ ತೆಲ್ಪರೆ ನಮ್ಮ 10 ಟೀಮುಲ್ಲ ರೆಡಿ ಆತಂದೆ. ಆಯ್ತ ರಡ್ನೇ ಟೀಮು ನಮ್ಮ ಇತ್ತ ತೊಂದುಲ್ಲ, ಮಾಸ್ಕರಿ ಕುಡ್ಲ. ಇದು ಗಮತ್ ಗೊತ್ತುಂಡೆ, ಮೋಲು ಅಲ್ಪ ಒಂಜಿ ಅಂಟ ಒಂಜಿ ಪನ್ನಿ ಪನ್ನೆ ತಡ ಆ ಜನ ಸೀದಾ ಲಕ್ಕೊಂದು ಪೋಯಿನಿ. ಆ ಜನ ತೋಲ್ಲ ಈ ಪೊಡ್ಂಜೋ ಕಾಸ್ಗೆ ಅಂಡಾನ್. ಏ. ಜೋಕ್ಸ್ ಬನ್ನಿ. ಜೋಕ್ಸ್ ಅವು ಓ ಜೋಕ್ಸ್ ಬನ್ನಿ ಅವು. ಹ? ಅವೇ ಆನೆ ನಾಯ್ದ ಬೀಲ ಪಿಜಿನಿ ಚರಂಟೆ ನೆತ್ತನೆ ಉಪ್ಪುನು ನಿಗಲ್ದ ಅವೆರ್ದು ಮಲ್ಲ ಐಟಮ್ ದಾಲ ಇಜ್ಜಿ. ಇಡಲ್ಲ ಇಡಲೆ ಪ್ರತಿಯೊಂದು ಟೀಮ್ ಲೆತ್ತಲ್ಲ ಮರ್ರಲಕ ಬಾರ್ ಬಾರ್ ಬರತ್ತೆ. ಈಗ ಅಲ್ಪ ಪಿದಾಡ್ ಪೂರ ಗುಸು ಗುಸು ಸುದ್ದಿ ಒಂದುಂಡು. ಏನ? ಅತ ನಿಗುಲ್ ಪೂರ ಜಾಲಿ ತಿರ್ಗೊಂದುಲ್ಲಾರು ಮಾರ್ರೆ. ನಿಗುಲ್ ಇರುವೇರು ಯಾನ ಕೇನು ಬೇಜಾರಲ್ಲಿ ಬರಲ್ಲಿ. ಆ, ಆ. ನಿಗುಲ್ ಇರುವೇರು ಲವ್ವಾರ ತಪ್ಪು ಗೆಂಡನ. ತಾತ ಪಣೊಂದುಲ್ಲೆರಿ ಇರು ಒಂಜಿ ಆಣುಲ ಪೊಣ್ಣುಲ ರಡ್ಡು ಜನ ಕೈ ಕೈ ಪತ್ತೊಂದು ಪಾತಿರೇರ್ ಬಂದಾಂಡ ಅಕು ಲವ್ವರ್ಸ್ ಏನಾ? ಅವಿಡ್ದು ಮಿತ್ತದ ಸಂಬಂಧನೇ ಇಜ್ಜ. ಏನಡ ದಾಲ ಮಿಸ್ಟಿಕ್ ಆಂಡ ಮಾರೆ. ಓಕೆ ಓಕೆ, ಅವೆಡ್ದು ಮಿತ್ತದ ಸಂಬಂಧ ಅಣ್ಣ. ಆ, ನಿಗುಲು ಫ್ರೆಂಡ್ಸಾ? ಏ, ಏನು ಫ್ರೆಂಡ್ಸ್? ಒಂಜಿ ರಡ್ಡು ಜನ ಆನೆಲ ಪೊಣ್ಣಲಿಂಚ ಪುಗ್ಗೆಲ್ ಪುಗ್ಗೆಲ್ ಕೈ ಬಾರ್ದು ಪಾತೆರ ಇರ್ತುಂಡ ಅಗುಲ್ ಫ್ರೆಂಡ್ಸ್ ಏನ? ಅವೆರ್ದು ಮಿತ್ತ ಸಂಬಂಧನೇ ಇಜ್ಜ. ನಿರ್ದುಲ ಮಿತ್ತ ಸಂಬಂಧವೂ ಮಾ ಪುಗೈದ. ಆವ್ ಎನ್ನ ತಪ್ಪಾಂಡ್. ಮೋಸ್ಟ್ಲಿ ನಿಗುಲು ಅಣ್ಣೆಲ ಮೆಗ್ದಿಲ್ಲ. ಅಯ್ಯೋ ದೇವಾ. ಏನಂಡಿಯ? ಆ ಪಾತೆರ ಎಂಚ ಪಂಡರಿ? ಅಯ್ಯ. ಒಂಜಿ ಆಣುಲ ಪೊಣ್ಣುಲ ಒಂಜಿ ಪಾರ್ಕಡು ಕುಲೊಂದು ಪಾತಿರೇರ್ ಬಂದಾಂಡ ಅಂಡಲ ಮೆಗ್ದಿಯೇನಾ? ಅವೇ. ಅವಿಡ್ದು ಮಿತ್ತದ ಸಂಬಂಧನೇ ಇಜ್ಜ. ನೆಕ್ಕಲ ಸಾವ ಮಾರೆ. ನಿರ್ದು ಮಿತ್ತ ನಿರ್ದು ಮಿತ್ತ ನಿರ್ದು ಮಿತ್ತವ ನನವ ಸಂಬಂಧಲು ಉಲ್ಲ ಮಾರೆ. ಎನ್ನಡ ಆಪುಜಿ ಹೆಂಗ್ ಗೊತ್ತಾ ಒಂದುಜ್ಜಿ ನಿಗಲ್ನ ದಾದ ಸಂಬಂಧಂದು ತುಳುನಾಡ್ದ ಜನಕುಲಿಗೆ ಒಂಜಿ ಪನ್ಲೆ ಮಾರೆ. ಕ್ಲೋಸ್. ಏನೇ? ಕ್ಲೋಸ್. ಕ್ಲೋಸ್ ಪನ್ಪಿನ ಒಂಜಿ ಸಂಬಂಧ ಉಂಡ ಮಾರ? ಈ ಪರಬಲ್ಲೆ ಮಾರ. ತುಳುನಾಡ್ದ ಜನಕುಲು ಪೂರ ಕೊಂಡ ಕೆಬಿ ಮಲ್ತಕ್ಕೆ ಏನಂದುಲ್ಲೆ ಮೊಗುಲು ಈ ವೇದಿಕೆ ಒಂಜಿ ಹೊಸ ಸಂಬಂಧ ಒಂದು ನಾಡ್ದು ಬತ್ತದೇರ್ರಿ ಕ್ಲೋಸ್. ದಾನಿ ಮಾರ, ಕ್ಲೋಸ್ ಒಂದೊಂದು ಸಂಬಂಧ ಪರಬಲ್ಲೆ ಮಾರ. ಎಂಕ್ ನಿಗಲ್ಲೆಂತೂನ ಅಂಚದಲ ತೋಜಿಜಿ. ಏ, ಏ, ನಿನ್ನ ತೋಜುನು ಮಾರ, ಅಂಚ ಪೂರಲ ತೋಜಡೆ ಅಂದಿಜ್ಜಿ. ಏ? ಅಂಚ ಚಾತ ಕಾಪುಡು ಚಾ ತೋಜುನು. ಹಾ. ವರ್ಲ್ಡ್ ಕಾಪುಡು ವರ್ಲ್ಡ್ ತೋಜುನ, ಮೈಸೂರು ಪಾಕುಡು ಮೈಸೂರು ತೋಜುನ. ಅವು ಬರ್ಚಿ ಇತ್ತೆ ಬಲೆ ತೆಲಿ ಪಾಲೆ. ಏ. ಉಂಡು ಐಟ್ ತೆಲಿ ಪಾಲೆ ಬರೋ ಉಂಡು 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 ಉಂಡ. ನಿಗಲ್ಲ ಬಾಯ್ ಮೇಲೆ ಪಾತೇರ್ ನಗಲ ನಿಗಲೇನ್ ಸಮಾಧಾನ ಮಲ್ಪರ ಆಪುಜಿ. ನಿಗುಲಿಂಚ ಪಾತೇರ್ ನಗಲೇನು ಓಲ್ಲ ಮಿನಿ ಸರಿ ಮಲ್ಪೊಡು ಅಂಡ ಓಲ್ಲ ಗ್ಯಾರೇಜ್ಗೆ ಕೊನು ಸರಿ ಮಲ್ಪೊಡು. ಗ್ಯಾರೇಜ್ ಬಂದಾಗ ಇಂಕ್ರ ಅಪ್ಪ ನೆನಪಾಂಡೆ. ಇತ್ತ ಗ್ಯಾರೇಜ್ದ ವಿಷಯನೇ ಪತ್ತೊಂದು ನಮ್ಮನ್ನು ತೆಲುಪವರ ಬರೊಂದುಂಡು ನಮ್ಮ ಊರ್ದನೆ ತಂಡ ಮಸ್ಕಿರಿ ಕುಡ್ಲ. Garage garage. ಹಾ. ಗ್ಯಾರೇಜ್ the ಅದು ಎಂಗಲ್ ಗ್ಯಾರೇಜ್ ಮಾಡ್ರೆ ಎಂಗುಲಿ ಒಂದು ಗಾಡಿ ಅಲ್ಲತನ ಎಂಗಲ್ನ. ಒಂಜಿ ಮಿನಿಟ್, ಇಂಟರ್ನ್ಯಾಷನಲ್ ಕೊರಿಯೋಗ್ರಾಫರ್. ಈ ಗ್ಯಾರೇಜ್ ಬಂದಾಗ ನಿಕ್ಕದಲ್ಲ ಒಂಜಿ ಗ್ಯಾರೇಜ್ the ಬಗ್ಗೆ ದಲ್ಲ ಒಂಜಿ ಕೊರಿಯೋಗ್ರಫಿ ನೆನಪಾಪುಂಡ? ವಾ ಉಂಡಿಯ ಬೈ. ಬ್ಯೂಟಿಫುಲ್ ಹುಡುಗಿ ಶಿವ ಶಿವ ನೋಡಾಗಿದ್ರೆ ಹಾಟು. ಆತ ಅಗಲೇನೆ ಇಂಚೆನೆ ಸೀದೋಡು ಮರ್ಯಾದೆ ಕೊರ್ದು ಕಡಪುಂಡ ಅಗುಲ್ ಪೋಪುಜೇರು. ಅಗಲಿಗೆ ಇಂಚೆನೆ ಅಗಲ್ನ ವಿಷಯೋಡು ಬಂಡ ಮಾತ್ರ ಪೋಪಿನ್. ಆನ ನಿಗುಲ್ ತೆಲ್ಪರ್ ರೆಡಿ ಆತಾರೆ. ನಿಗಲೇನು ತೆಲ್ಪರ ನಮ್ಮ ಟೀಮ್ಲ ರೆಡಿ ರೆಡಿ ಆತಂದೆ. ಇತ ಗ್ಯಾರೇಜ್ the ವಿಷಯೋಡೆ ಕಾಮಿಡಿ ಮಲ್ಪರೆಗೆ ಬರಂದುಲ್ಲೇರು ಮಸ್ಕರಿ ಕುಡ್ಲ. ಆಯ್ದ ಪೂಜೆಗೆ ಒಂಜಿ ರಡ್ಡು ದಿನ ರಜೆ ಮಣದಿ ನಲ್ಲ ತೋಜ್ಜೆ ಮಾರಿ ಬತ್ತನೆ ನೇಮ್ ಬರೋದು ಆಯ್ ದಿವೊಂದೆನ್ನ ಗ್ಯಾರೇಜ್ ಮಲ್ತನೆ ಎಂಕ ಹಾಂ ಯಾನಲ್ಲ ಪೊಣ್ಣುಲು ರಿಂಗ್ ದಿಕ್ಕಲೆ ನಿಕ್ಕ ದಿಕ್ಕಲೆ ನಾನು ಚಕ್ ಎಂಚಿನ ಮಲ್ಪುನು ನನ್ನ ರಡ್ಡು ದಿನ ತೂಪುನು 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 ಹೋಯ್ತದ ಅಕ್ಕುನೆ ಎಚ್ಚ ಏರಿಯಾ ದಕ್ಕಿದಿ ಮರಲಿ. ಅಜಂದ ಭರಣಿಗೆ ಪೂರ್ಣ. ಎಂಜಲ ಇನ್ನ? ಅಣ್ಣ, ನಾ ಭರಣಿದ ಚಾಕ್ಲೇಟ್ ಅನ್ಪೊಣ್ಣು ಕೊನಪೆ. ಓ. ಭರಣಿದ ಚಾಕ್ಲೇಟ್ ನಾನು ಕೊನಪೆ. ಪೊಡಿಯನ ಭರಣಿ ಕೊಡಪುನು. ಭರಣಿ ಒಂದು ತೊಟ್ಟೆ ಜಿಂಜಲ್ಲ ಇಲ್ಲ ಕೊನಪೆ. ಮಂಡ ಸರಿ. ಮಂಡ ಬಿಚ್ಚು. ಹಲೋ. ಹಲೋ. ಹಾ. ಅಣ್ಣ, ನಮಸ್ಕಾರ. ನಮಸ್ಕಾರ. ಅಣ್ಣ, ಒಂದು ಈ ಗಾಡಿ ಆಲ್ಟ್ರೇಷನ್ ಮಾತ್ರ ಬಾರ್ಸ್ ಹೋಗೋದ್ರ ಮೇರೆ. ಗಾಡಿ? ಗಾಡಿ ಆಲ್ಟ್ರೇಷನ್ ಅಂತಲ್ಲ, ದೇರು ಬಾರ್ಸ್ ಹೋಗೋದ್ರ ಬೈಕ್ ಅನ್ನ. ಮೂಲ ಆಲ್ಟ್ರೇಷನ್ ಮಲ್ಪು ಜನ, ಖಾಲಿ ರಿಪೇರಿ ಮಾತ್ರ ಮಲ್ಪುನು. ಹೆಚ್ಚ ಅಲ್ಪರಿ ಬೇರೆ ಸೇಕರೆ. ಹಾ, ಶೇಖರೆ. ಸೇಕರೆ ಮಲ್ತೀನಿ ಈ ರಿಚಾರ್ಡ್ ಕೋಡೆ ಪದಬಯ್ಯ ಬಾರ್ಸ್ ಹೋಗೋದ್ರ ಆಲ್ಟ್ರೇಷನ್ ಅಂತ. ಓ, ಗಾಡಿ ಅವು? ಗಾಡಿ ಅಪ್ಪಾಚೆ. ಮಂಜಲ್ದ? ಆ, ಮಂಜಲ್ದ ಅಪ್ಪಾಚೆ. ಐನು ಕೊನೆಯರ? ಅದು ಕೋಡೆ ಕೊಡತ್ತ ಈ ರಿಚಾರ್ಡ್. ಅಂದು ಕೊನೆ ಕೊನೆಯರು. ಕೊಡೆ ಕೊಡೆ. ಆಯ್ತಾ ಸಾ ಆಯ್ತಾ, ಸಾಮಾನು ಮಾತ ಮೂಲೆ ಉಂಟು ಮಾರೆ, ಅದು ಒಯಿಂತಿಕ್ಕು ಅದು ಗಾಡಿ ಪಡ್ದು. ಅಣ್ಣ. ಗಾಡಿ ಉಂಡು. ಗಾಡಿ ಬಣ್ಣ ರೆಡಿಯಾನೆ ಗಾಡಿ ಅಂಚೊಂಜಿ ಅಮ್ಮೇರ ದೇವಸ್ಥಾನ ಬೋತೀರು ಮತ್ತೊಂದು. ಅಮ್ಮೇರು? ದೇವಸ್ಥಾನ ಬೋತೀರು. ಹಾಂ, ಅಮ್ಮೇರು ಪೋಯಿರು. ಅಮ್ಮೇರಿಗೆ ಏತಾಂಡ್ ಪ್ರಾಯ ಏತಾಂಡು? 43. 43. ಗಾಡಿದ ಮೈಲೇಜ್ಗೆ ಎಣ್ಣೆ ಹತ್ತೆ ಪಪ್ಪಾಗ. ಓ ಸಾರಿ ಸಾರಿ, 73. 73. ಅಂದ. ಮಲ್ಲೆಜ್ಜಿ. ದಾದ ಮಲ್ಲೆಜ್ಜಿ? ಅತ್ತೆ, ಬಿಲ್ಲುದಲ್ಲ ಮಲ್ಲೆಜ್ಜಿ. ಆ ಬಿಲ್ಲಿಗೆ ಬರುತ್ತೆ ಮಟ್ಟಿಗೆ ಬಿಲ್ ಬಿಲ್ ಏತಾವು ಬಿಲ್ ಆತು. ಬಿಲ್ ತೊಂದರೆ ಇದ್ದಿತ್ತೆ, ಪಪ್ಪ ಪೋತಿರತ್ತ ಆರು ಬತ್ತನೇ ಬೊಕ್ಕ ತೂಕ. ಆಲ್ಟ್ರೇಷನ್ ಶೋಕ್ ಆವಡು ಆಲ್ಟ್ರೇಷನ್. ಆಲ್ಟ್ರೇಷನ್ ಪಪ್ಪಾಗ ಅರೆ ಡೆಕೋರೇಷನ್ ಆತ. ಪಪ್ಪ ಕತ್ತಿ ಗಾಡಿ ಬಣ್ಣ. ಆ ಅನ್ನ ಮಲ್ಪಗ ಮಲ್ಪಗ. Bill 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 bill. Bill bill ಮಲ್ಲೆಜ್ಜಿ, bill ಮಲ್ಲೆಜ್ಜಿ. ಪಪ್ಪ ಬತ್ತನಡ ಅವೇ ಒಟ್ಟುಗು. ಆ ಪಪ್ಪನಲ್ಲ ಗಾಡಿ ಚೆಲ್ಲ. ಆ ಆ. ಓಕೆ ಓಕೆ, ಸರಿ. ಇಂಚಿನ ನಾನು ಬ್ರೇಕ್ ಸಮೇತ ಮೂಲೆ ಉಂಡಿಯ ಪಪ್ಪ ಪೋಯಿರ ನಂದು ನಿಕ್ಲಿ ಎನ್ನಿ ತಿಪ್ಪಾರು ಜೋಯಿಸರೆ ನಂದಾಯ ಬಿಲ್ ಬಾಡ್ದು ಜಿಂದು ಬ್ರೇಕ್ಲ ಮೂಲೆ ಉಂಡು ಪ್ರಾಯದವ ಹೋತುಂಡು ನನ್ನ ಬತ್ತನೆ ಹಿಡ್ದು ಬೊಕ್ಕ ಚಾನ್ ಪಂಡದ ಬಿಡಿ ಅಂದು ಬಾಯಿ ತಾತದ ಪಂಡದ ಬಿಡ್ನಿ. ನನ್ನ ಪೊಪ್ಪ ಓಲ ಅಂಚಿಗೆ ಪೋಯಿರುಂದಣ್ಣ ಮಗೆ ಮುಳು ಬತ್ತೆ ಕೇಂಡೆ ಇರುಂದಣ್ಣ ಪಂಡ್ರೊಚ್ಚಿ ನನ್ನ ಅದನ್ನ ಬ್ರೇಕ್ ತಿಕ್ಕಾತ ಜಿಂದು ನಿಕ್ಲೇದಾನೆ ಕುಲೋಂದು ಆರಾಮ್ ಪಣೋಲಿ. ಅವು ಸರಿ ಆತಿಜಿ, ಇಂದು ಸರಿ ಆತಿಜಿ. ನನ್ನವರ ಬಣ್ಣಗ ಅವು ಸರಿ ಮಲ್ಪಲೆ, ಇನ್ನೇನು ಸರಿ ಮಲ್ಪಲೆ. ನಮಕ್ ಮುಲ್ಪದ ಬಂಗ ನಮಕ್ಕೆ ಗೊತ್ತಾವು. ಏತು ಟೈಟ್ ಮಲ್ತಲ್ಲ ಟೈಟ್ ಆಪುಜಿ ಟೈಟ್ ಆಪುಜಿ ಟೈಟ್ ಆಪುಜಿ ಪಂಡದು ಇಲ್ಲಾಗ ಫೋನಾಗ ಒಂಚೂರು ಟೈಟ್ ಆತು ಪೋಪು ಬೊಕ್ಕ ಇಲ್ಲಾಡಿ ಇತ್ತು. ನಾವು ಯಾಲ್ ಕೊಂಡೋದು ಲೂಸ್ ಮಲ್ಪಾలి ಅವು ನಮಕ್ ಬಿಟ್ಟು ನಾವು ದಾದ ಇಂಬಿ ಆಲ್ಟ್ರೇಷನ್ ಮಲ್ತೇನ ಇಂಚಿನ ಮಲ್ತೇನ ಅಂಬಿ ಉಲ್ಲಿ ಆಂಡ್ ಇಂದು ಇಂದೆತ್ತ ಉಂಡತ್ತ. ಹಲೋ. ಎರೆ ಉಳ್ಳ. Hello. Hello. Hello, ಹಾಂ. ದಾದ ದನಿ ಪಲ್ಲೆ. ಅತ್ತಿ ಓಳ್ಳಂಬೆ. ಓಲ್ಲಂಬೆ ಎಂಡಂಚಿನ ಕೇಳ್ಮೀರಿ ಯಾ ಬರಂದಿಲ್ಲ. ಬರ್ರಂಜಿ ಗಾಡಿ ಕೊಡ್ತಾರೆ ಮಾರೆ, ಎಂಚಿನ ಗಾಡಿ ಏತ್ ಬರ್ತಾರಲ್ಲ ಸ್ಟಾರ್ಟ್ ಆಪ್ಜಿ ಕಾಂಡ ಅದಕ್ಕೆ ನೂಕು ನೂಕು ಸಾಕಾಂಡ ಇನ್ನು. ಆಂಡ್ ಆಂಡ್ ಎತ್ತ ಅಡೆ ಮುಟ್ಟ ಎತ್ತದ ಅತ್ತ ನಾನು ನೂಕೊಂದು ಬಲ್ಲ. ನಾನು ನೂಕೊಂದು ಬರಂದ ಬೊಕ್ಕ ಇಡ ಮುಟ್ಟ ನೂಕೆ, ನಾನು ಅಡೆ ಮುಟ್ಟ ಯಾನೇ ನೂಕೊಡ್ಸಿ ಇರು ಬರ್ಬಾರ. ಆಂಡ್ ಆಂಡ್ and and ನನ್ನ ಈ ಬೇತೆ ಗಾಡಿ ಕೊಂಡು ಈ ಡಬಲ್ ಅಮ್ಮ. ಬಲಂದೆ ಬರಂದೆ ಕುಲ್ಲರೆ ಅಪ್ಪಡಿ ಇರೊಂಜಿ ದನಿ ಮಾರೆ, ಇರ್ನ ಗಾಡಿ ಸರಿ ಇಜ್ಜಿ, ನನ್ನ ಬಾಕಿ ತಕ್ಕಲ ಗಾಡಿ ಏತ್ ಸರಿ ಅನ್ಪರಿ ಯಾನೊಂಜಿ ಇತ್ತೇ ಟಾಂಡಿ ಇರಕ್ಕೆ. ಆಂಡ್ ಆಂಡ್ and ಅವರ ಬತ್ತರು ಅವರ ಬತ್ತರು ಇಡೆ ಬತ್ತರು ಪಕ್ಕ ಪಾತೇರ್ಗ ಆ ಡಬ್ಬೆ ಮುಜ್ಜಿಗಾಸ್ತೆ. ನಾನು ವೈದ್ಯದ ಅಕ್ಕದೋಲಿ ದಾದಾ ಅಲ್ಪ ಐಕೊಂಜಿ ಆಲ್ಟ್ರೇಷನ್ ನನ್ನ ಕೂಡ ಒಂಜಿ ಆಲ್ಟ್ರೇಷನ್ ಆವಡು ಅಂತೀರಿ ಉದರ್ ಬತ್ ಮಣ್ಣಗದಾಯ್ ವೈದ್ಯದ ಅಕ್ಕುನು. ಛೇ, ಎಂಚಿನ ಮಲ್ತೆ ನಮಗೆ ಎಂಚಿನ ಮಲ್ತೆ ನಾನು ನಾನು ಎಂಚಿನ ಮಲ್ಪುಣ್ಣ ಸಾಮಾನು ಅಲ್ಲ ತೋಜ್ಜಿ. ಹ್ಞೂ ಬಲ್ನಾಯ್ತು ನೋಯ್. ಹಲೋ. ಹಲೋ. ಬ ಎಂಚಿನೇ ಯಾನ್ ಎಕ್ಕಡ್ದೊಕ್ಕ ಕಾಲ್ ಮಂತೊಂದಿಲ್ಲ ಇರಗೆ ಈರ್ನ ಪೂರ ಎಂಗೇಜ್ಮೆಂಟ್ ಏನಾ? ಹಾಂ, ಇನ್ನು ಎಂಗೇಜ್ಮೆಂಟ್ ಆಯ್ನ ಹಿಡ್ಬೇಕ ನಿನ್ನ ಪರಿಸ್ಥಿತಿ ಇಂಚಾತನ. ಹ್ಞೂ, ಎಂಗೇಜ್ ಇದು ಅಯ್ಯೋ ಬೇಲೆ ದಕ್ಕಲ ಫೋನ್ ಬರೋದಿತ್ತಂದ್ಯಾ. ಗೊತ್ತುಂಡು ಗೊತ್ತುಂಡು ಗೊತ್ತುಂಡು, ಇರಗೆ ಏತು ಜನದ ಫೋನ್ ಬರ್ಪುಂಡು ಪೂರ ಹೆಂಗ್ ಗೊತ್ತುಂಡು. ಆಯ್ತು ಬಜೆ ಮರ ರಜೆ ಇತ್ತನ ಅಂಚೆ ಇಚ್ಚ ಉರವನಿ ಕಾಲ್ ಬರ್ಪುನು ಏಕ ದಾದ ಮಲ್ಪುನು. ಅವಿ ಪಡಿ ಇರಿತ ರಪ್ಪರು ಇಲ್ಲಗಲೆ. ರಪ್ಪ ಇಲ್ಲ ಬರ್ಪುನು. ರಪ್ಪ ಇಲ್ಲಗ ಬಲ್ಲೇಂದು. ಬತ್ತಿನಾತೆ ಮಾರೇದಿ ನಲ್ಲ ದೇವರಿಗೆ ಬತ್ತಿಯದಿ ಇತ್ತಿ ನಾನು. ಅಂಚೆ ಬಿನ್ನೆರ್ ಬೈದಿರಂದು. ಬಿನ್ನೇರಿ ಬಿನ್ನೇರು ಬೈದೇರು ಎಂಚಿನ ಕುಟುಂಬದ ಭೂತಗೊಂಡ್ಲ ವರ್ಷಗೊರ ಬರ್ಪಿನಿಂದ ಎಂಚಿನ ಸ್ಟೋರ್ಗು ಅರಿಗೊನೇರ ಬತ್ತಿಲ್ಲಗ ತಿಂಗಳು ತಿಂಗಳು ಎಂಚಿನೇ ಬರ್ಪಿನಿ ಆಗಲು. ಅಕ್ಕಲಕ್ಕನ ಜೋಕುಲ್ಲ ಬೈದೇರಿ. ಅಕ್ಕ ಬತ್ತನ. ಅಕ್ಕಲಕ್ಕನ ಜೋಕುಲ್ಲ ಬೈದೇರಿ ರೀ ರಪ್ಪ ಸಾಮಾನು ಬತ್ತೊಂದು ಇಲ್ಲ ಬಲೆ. ಆ ಸಾಮಾನು ಬತ್ತೊಂದು ಇಲ್ಲ ಬಲೆ. ಮುಖ ಯಾಪ ಏನು ಸಾಮಾನು ಬಿಡುದು ಇದೆ. ಅವು ಅರಿ ಸಾಮಾನತಿ. ಹಾ ಏಪಲ್ಲ ಇತ್ತನೇ ಆಯ್ತು ಲೀಸ್ಟ್. ಅವತ್ತು ಇನ್ನೊಂದು ಪಾಯಸದ ಸಾಮಾನ್ಲ ಬತ್ತೊಂದಲ್ಲ ಎಂದು. ಆಂಡು ಬೆಲ್ಲತ್ತ. ಹಾ ಆಂಡು ಬೆಲ್ಲ ಕಣಪ್ಪ ನಮ್ಮ. They ಕುಡುಂಜಿ ಸೇರ್ತೀನಿ. ಅಕ್ಕ ಬೇದ್ಯಲ್ಲ. ಹಾ ಏ ಅತ್ತು. ಸ್ಕೂಟಿ ಸ್ಟಾರ್ಟ್ ಅಬುಜಿ. ಸ್ಕೂಟಿ ಸರಿ ಇಜ್ಜಿದ್ದು. ಕಾಂಡೆ ಬಣ್ಣ ಸರಿ ಇತ್ತಂಡಿ. ಅವು ಬಿನ್ನೇರು ಬೈದನತಿ. ಬಿನ್ನೇರು ಬತ್ತಂದಾನ. ಅಕ್ಕಲ ನೋಕುದು ತಿರ್ತಬಾರ್ದು. ಎಂಚಿನೇ ಬುಕ್ಕ ಇನ್ನ ಸ್ಕೂಟಿಂದ ನಡೂಟು ದೀಪ ಅನ್ನೋಲ್ಲ ನನಗೆ ಮೂಲೆಡ್ ದಿಯಾರ ಪೂಜಾ ಮೂಲೆಡ್ ದಿನ ನಮ್ಮ ಮುಂಡ ಬೇತೇರು ಕೈ ವಾಡುವೇರಿ ಇತ್ತನ ಜೋಕ್ಲು ಪುರ ಗೊಬ್ಬಂದೈತಿ. ನಡೂಟು ದಿಯಾರ ಇನ್ನು. ಈರ್ ಬೇಗ ಬಲೆ ಇನ್ನು ಬೊಕ್ಕ ಸರಿ ಅನ್ಪುಲೆ. ಬರ್ಪೇನ್ ರಿಪೇರ್ ಮಲ್ಪೆ. ಸಾಮಾನು ಅದಲ್ಲೇ ಪಾಯಸ ಸಾಮಾನು ಕನಪೆ. ಹಾ ಬಲೆ ಬಲೆ ಬೇಗಲೆ ಬೇಗಲೆ. ಕನಜಿನ ಪಿರಗಡ ಪುಜಾನ. ಸ್ಟ್ಯಾಂಡ್ ಬಾಟ್ಲಿ ಸ್ಟ್ಯಾಂಡ್ ಬಾಟ್ಲಿ ಸ್ಟ್ಯಾಂಡ್ ಬಾಟ್ಲಿ ಸ್ಟ್ಯಾಂಡ್ ಅಂಚ ಉಂಟ ಸ್ಟ್ಯಾಂಡ್ నేను ఉంటారు ಸ್ಟ್ಯಾಂಡ್ ಉಂಟದೆ ಸ್ಟ್ಯಾಂಡ್ ಅಲ್ಪ ಉಂಟು ನಾಡ್ಲಿಕ್ಕೆ. ದಾದಿ ಬಾಬಾ ಖಾಲಿ ಉನಿ ಗಾಡಿ ಹಾಳಾಪಣ ಸಹಜ I Kerala ಬುಳಿಪ್ಪೇರ I ಕುಲ್ತಿರತ್ತ ಮುಖ I ಕೊಡದ ಕಲ್ತಿಡ್ದ ಕಟ್ಟು ಕುಟ್ಟು ನಡುಟೊಂಜಿ ಕೊಲ್ಪುರ್ದು ಫೇನ್. ಎಂಚಿನೇ ಬಾಬಾ ಎಂಡ ಬಂತುನ ಯಾನೆ ನೂಕುದ್ವೆತಿ. ನಿಕ್ಕರೆ ನೂಕೊಲ್ಲರ ತಾನೆ. Thank you next time ಏನು ಕಾ ಶೂರ್. ನಮ್ಮನಿ ತಣ್ಣನಗಲ್ ನಾಡೊಂದು ಬರ್ರೆಯವು ಬೇಗ ಗಾಡಿ ಸರಿ ಮಲ್ತು ಮುಲ್ತಲ ಪೋಡು. ಅವು ಸೈ ಹೇಳು ಐದು ದಾದ ಗೊತ್ತುನಾ ಅದೇ ಇದು ನಿನ್ನ ಅಣ್ಣ ಇಲ್ಲ ತಾಯಿ ಇನ್ನಲ್ಲಿ ಬುದಾಯಿನೆ ಗೋಪಾಲೆ ಆಯ್ ಮಲ್ಲ ಪೆಟ್ಟಿ ಸಾತ ನಾವು ಬಲ್ತಿನ ಶಾಯ ಗೊತ್ತಣ್ಣ ಬೋದು ಕಿಡ್ನಾಪ್ ಅಂತ ಕಂಪ್ಲೇಂಟ್ ಕೊರುವೆ. ಕೊರುವೆ ಖಂಡಿತ. ಫಸ್ಟ್ ಒಂದು ಫೇಸ್ಬುಕ್ ಲೈವ್ ಫೇಸ್ಬುಕ್ ಒಂದು ಲೈವ್ ಒಂದು ಲೈವ್ ಬೋದು ಮಗ ಏನೋಡು ಕೈ ಕಬಡ್ಡಿ ಬಲ್ತೇನೆ ಬಣ್ಣ ಎನ್ನೊಟ್ಟಿಗೆ ಇಷ್ಟ ಇತ್ತು ಬರ್ತೀನಿ ಅಂತ. ಒಂದು ನಿಮಿಷ. Hi friends, hello, hi hi. ಯಾರ್ ನಿಕಲಂ ಜೆ ಪಿ ತುಮಿನಾಡು ಹಾಯ್ ಓಲ್ಲಾ ಕ್ಯೂಟ್ thank you J P. ಯಾನು ಚೂರ್ಪಿದ ಇಲ್ಲ ಯಾನ್ ಬತ್ತಿನ ವಿಷಯ ದಾದನ್ ಇತ್ತರ ಜೆ ಪಿ ಟಚ್ ಉಳ್ಳೇನಾ ಅವರವರ ಯಾನ್ ಚೂರ್ಪಿದ ಇಲ್ಲ ಆಕ್ಚುಲಿ ಯಾನ್ ಬತ್ತಿನ ವಿಷಯನೇ ಪಂಡ್ರೆ ಒಲ್ಲೆ ದಾದನ್ ಪಂಡ ಉಮೇಶ್ ಮಿಜಾರ್ ಓಲ್ಲದೆ ರನ್ ರಂಭೆ ಓಲ್ಲದೆ ರಂಭೆ. ಅವು ಎಂಡಿಲ ಕೊಂಡು ಎಂಡಿ ಹತ್ತವು ಅತ್ತು ಅವು ಎಂಬಿ ಅತ್ತ ಆಯ್ ಎಂಬಿನ ಮನ್ಪರ ಚಾನ್ಸ್ ಇಜ್ಜಿ ಉಮೇಶ್. ಓಲ್ಲದೆ ರಂಭೆ ಅಂಚ thank you Umesh ಅಣ್ಣ. ಯಾರಿತ್ತೆ ಲೈವ್ ಬತ್ತಿನ ವಿಷಯ thank you thank you thank you hi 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 thank you. ಅಮ್ಮ ಮಸ್ತ್ ಜನ ಮೆಸೇಜ್ ಬಂದದ್ದು ಮೆಸೇಜ್ ಸೈಯಡ್ ನೀ ವಿಷಯ ಬನ್ನಿಯಾ. ಯಾನಿತ್ತೆ ವಿಷಯ ದಾದಂದ ಪಂಡ ಆಕ್ಚುಲಿ ಯಾನು ಮಸ್ತ್ ಸಮಯ ಹಿಡಿದು ಬೊಕ್ಕ ಲವ್ ಮಲ್ತೊಂದು ಉಪ್ಪು ನಂಚಿನ ಎನ್ನ ಮೋಕೆದ ಮುನ್ನ ನಟ್ಟುಗು ಯಾನು ಇಲ್ಲ ಬಿಡ್ದು ಬೈ ಯೋ ಯೋ ಮುನ್ನ ನಟ್ಟುಗು ಯಾನು ಇಲ್ಲ ಬಿಡ್ದು ಪೈದೆ ಉಂದಿ ಕೊಂಜಿ ಮಲ್ಲ ವಿಷಯ ದಾದಂದ ಪಂಡ ಎನ್ನ ಅಣ್ಣೆ ಎಂಗಲ್ನ ಮೋಕೆ ತುಂಬಿ ಒತ್ತೊಂದಿದ್ದೆ ಐಕೋಸ್ಕರ ಯಾನಿತ್ತೆ ನಿಕ್ಲೆ ಕ್ಲಿಯರ್ ಅದು ಪನ್ಪೆ ಎಂಕ್ಲೆಗ್ ದಾದಾಡಲ ಆಪತ್ತು ಬತ್ತಂದಾಡ ಅವೆಕ್ ಮಾತೆಕ್ಲ ಕಾರಣ ಎನ್ನ ಅಣ್ಣೆ ಮಾತ್ರ. ಕುಡುಂಜಿ ವಿಷಯ ಎಂಕಲತ್ತು ಎನ್ನ ಮೋಕೆದ ಮೋಕೆದ ಮುನ್ನಗ ದಾದಾಂಡಲ ಹೆಚ್ಚು ಕಮ್ಮಿ ಅಂಡ ಐಕ್ಲ ಕಾರಣ ಎನ್ನ ಅಣ್ಣನೆ. ಒಂಜಿ ವೇಳೆ ಎನ್ನ ಅಣ್ಣಗ ನಡು ಸಾದಿಡಿಯಲ್ಲ ನಾಯಿಗ ಹಾಕಿಲೆಕ ಹಾಕಿಂದಾಂಡ ನಾಯಿ ಒಂದು ಚೇಂಜ್ ಅನ್ಬೋಲೆ. ಓಕೆ ಎಲ್ಲೆ ಒಂಜಿ ವೇಳೆ ನಡು ಸಾದಿಡು ಮರ್ಲ ನಾಯಿಗ ಹಾಕಿಲೆಕ ಹಾಕಿಂದಾಂಡ ಅವೆಕ್ಲ ಕಾರಣ ಎನ್ನ ಅಣ್ಣೆ. ಒಂಜಿ ವೇಳೆ ಕೈ ಕಾರು ಪುಲ್ತದ ಮೂಲೆಡ ಪಂಡ ಅವಲ ಎನ್ನ ಅಡ್ಡನೆ ಆತೇತು ಎಲ್ಲಂಜಿ ಎನ್ನ ಕಂಡನಿ ನರಳ ನರಳದ ಸಾದಿಡು ಸೈತಂದಾಣ ಅವೆಕ್ಲ ಕಾರಣ ಎನ್ನ ಅಣ್ಣೇನೆ. ಮುಂದೇನು ಮಾತ ಯಾನ್ ನಿಕ್ಲೆ ದಾಯ ಪನ್ಪೆನ್ ಬಂದಾಂಡ ಎಲ್ಲೆ ಪಂಡ ನಿಕ್ಲೆ ನಂಬುಜರ್ ಐಕೋಸ್ಕರ ಯಾನ್ ಪನ್ನೊಂದುಲ್ಲೆ ಕುಡಂಜಿ ವಿಷಯ ಎನ್ನ ಕಂಡನಿ ಎಲ್ಲೆ ಸೈತಿರ್ದಾಂಡ ಓಂ ಶಾಂತಿ ಬಂದು ಕಮೆಂಟ್ ಮಲ್ಬೇರೆ ಮಾತ್ರ ಮಾತ ಪೊಚ್ಚಿ ಓಕೆ ಯೋ ಯೋ ಬಿರೆಲ್ ತಾಗದು ಕಟ್ಟಾಂಡ್ ಕಡೆ ಸೈಜ್ ಅವಿಂಚಿನ ಇರ್ನ ಅವಿಂಚಿನ ಯೋ ಯೋ ಕಾಲು ಇರ್ನ ಕೈ ಇತ್ತೇನಾ ಸತ್ಯಕ್ಕೆ ಪೂರ ಕೈಟೆ. ಗಾಡಿ ಬೇಗ. ಓ ಗಾಡಿ ಸರಿ ಪಡತಾ. ಏರ್ಲೆ ಪ್ಲೇರ್ಲೆ. ಏರ್ಲ ತೂಚಿರ್ಬುಲು. Bro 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 bro. ಹಾ ಬತ್ತಾನ ನಾ ಇಲ್ಲು ಬತ್ತಾನ ನಾನು ಈ ಸರ್ತಿ ಅಲ್ಲ ಆಯ್ದ ಪೂಜೆ ಕೊಂಚ ಗೇಟ್ ಮಲ್ಪೋಡು ನಿತ್ತೆ ಮಲ್ಪಾಯ ರಾಯ್ಜಿ ಪೂರಾ ಪೊಗ್ಯ ನನ್ನ ಓಲು ಅಲ್ಲ ಅವಳು ಅವಳು ಉರ್ತಿದ್ ಬಾಡೋಡು ಮುರನಂಜಿ ಇಂದಕ್ಕೆ ಬೈಕ್ ಗ್ರೀಸ್ ಮಾಡದ ಐನೇ ಪೂಜಿದೆ. Bro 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 bro. ಲಕ್ಕೆ ನಾಯಿ. ಹೆಚ್ಚಿ ನಮ್ಮ ಚೇರಿ ನಾಯಿ ಹಿಂದೆ ಇನ್ನೇರ. ಪೂ ಅಂಚಲ ಎನ್ನೋ ಲೆತ. By all means. Thank you thank you bro. ಇಂದು ನಾಯಿ ಬ್ರೋ ಅತ್ತೆ ಬ್ರೋ ಯಾನೆ ಏನ್ ನಮ್ಮೇರ ನಮಗೆ ಬ್ರೋ ವರ್ತಿಲ್ ಬ್ರೋ. ಎಂಜಿನೇ ಹಾಗೆ ಇಂದು ನೀ ಗಾಡಿ ಸರಿಜಿ ಬ್ರೋ. ಗಾಡಿ ಸರಿ ಜನ ಇನಿ ಆಪುಜಿ ಎಲ್ಲವ. ಏ ಪ್ಲೀಸ್ ಬ್ರೋ ಬಾಯ್ ಎತ್ತಿನ ಬ್ರೋ. ವಾರ ಎಂಕಿಜ್ಜ ಪಾರ ಎಂಕಲ್ ಎತ್ತು ಪಾರಂಡು. ಪ್ಲೀಸ್ ಬ್ರೋ ಒಂಜಿ ಬತ್ತ ಒಂಜಿ. ಆಪುಜಿ ಆಪುಜಿ ಈ ಪೋವ. ಯಾಲೆಪ್ಪ ಯಾಲೆಪ್ಪ. ಓ ನಿಕ್ಕಲ ಪಾತಿರಲೇತ. Okay carry. Hello hello hi how are you? ಯಾನ್ ಅರೆಡ. ಓ ನಿಕ್ಕ ಅರಡಲ ಹಾಯ್ ಪೊನಲೇತ. ಹಲೋ ಏರುಲ್ಲರ ಗ್ಯಾರೇಜ್ ಇಡು. ತಾತ ಏರಿ ಯಾನ್ ದಾದ ಅವು ಬಲ್ತಂ ಪೋಯಿಂದ್ ಬತ್ತೀನಿ. ಬಲ್ತಿ ಪಾಯರ. ಸತ್ಯ. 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 ನಿಗಂಟು ಮಲ್ತು ತಾತನ. ನಿಗಂಟಾತನ. ಇಲ್ಲಾಡು ಬಂತಾರ. ಇತ್ತಪ್ಪ ಇಲ್ಲಲ್ಲಿ ಬಂತಿಜಿ. ಒಂಚೂರು ರಿಸ್ಕ್ ಉಂಡು. ಒಂಚೂರು ಅರ್ಜೆಂಟ್ ಉಂಡು. ಅರ್ಜೆಂಟ್ ಪ್ಯಾಂಟ್ ಒಂಜಿ ಬೇತೆ ಬಾಡ್ದು. ಹಾ sure okay okay okay. Loose ಉಂಡು ಬಲಿಪೆರ್ಲ ಬಂಗ. ಗಾಡಿ ಸರಿ ಇಜ್ಜಿ. ಗಾಡಿ ಗಾಡಿ ಮುಳ್ಳೆ ಇಪ್ಪಾಡು ಎನ್ನ ಗಾಡಿ ಉಂಟು. ಅಂಚತ್ತು ಗಾಡಿ ಗಾಡಿ ರಿಪೇರಿ ಮಲ್ಪುಗ ಇಚ್ಚಿ ನಾನು ಎನ್ನ ಗಾಡಿ ಇಂದ ಇಟ್ಟು ಹೋಲಿ ಬಲ್ತು ಪೋಪಿನ. ನಿಗಂಟು. ಇಂಚಿನ ಒಂಜಿ ಗ್ರೀಸದ ಕುಂಟು ಲಕ್ಕಿಲ ಕಾಂಡು. ಬ್ರೋ ನೀರು ಒಂಜಿ ಪುಗೆ ಪುರುಷಿ ಏರು ಪುಗೆ ಪುರುಷಿ. ಅವು ಎನ್ನ ಮುನ್ನ ಯಾ ಲವ್ ಮಲ್ತದ ಬಲಿ ಪೆರೆ ಪೋಪುನ ಅರ್ನೊಟ್ಟಿಗೆನೆ. ಇಂದೆತ್ತೊಟ್ಟಿಗೆ ಯಾನ್ ಬಲಿ ಬಣ್ಣು ತೂಪುನಕ್ಲೆ ಒಂಜೆ ಬೆಲ್ತಿಲೆ ಗೋಜುಂಡು ಮಲ್ಲೆಜ್ಜಿ ನಿಗ್ಲು ಬಣ್ಣಗ ಗುಡ್ಡೆಗೋಳಲ್ಲ ತೂಬುರ್ದ. ಇಜ್ಜಿದಾಯ್. ಅಥವಾ ತೂತೆ ಕೇರ ಬಣ್ಣ ಕರಿಂಚಿದಿನ. ಬ್ರೋ ಯಾನ್ ಕಪ್ಪು ಬಣ್ಣ ಮಕ್ಕರ್ ಬಣ್ಣ ಬ್ರೋ ಇದು. ಬಣ್ಣೋಗು ಮಕ್ಕರ್ ಮೇಲೆ ನಾ ತಿನ್ನ ಕೋಲೋಗಿಯ ಒಂಜೆ ಗೊಂಜೆ ಸಂಬಂಧನೇ ಇಜ್ಜಿ. ಏರೇರು ಸ್ಟೈಲ್ ಮಲ್ ಪೆರುಂದ ಅವಿನ್ ತೂದು ಸ್ಟೈಲ್ ಮಲ್ತನೆ ಇಂಚನೆ ಆಪಿನಿ I ಆ ಮುಸುಂಟು ಗೌಫುರ ಬೋಡ. ಯಾನ್ ಯೋ ಯೋ ಮುನ್ನೆ ಬ್ರೋ. ಅಯ್ಯೋ ಯೋ ಯೋ ಮುನ್ನೆ. ಹಿಂಚಿನೆ ನೀವು ಉಲ್ಪಡ್ದಿಕ್ಕಿ ನಿಂದು. ಈರ್ ಬಂಡರತೆ ಬಣ್ಣ ಅದು ಈ ಬಣ್ಣ ತೂದು ಲವ್ ಮಲ್ಪೆರೆ ಪಲ್ಲಿ. ಬೊಕ್ಕ ಮನಸ್ಸದ ದುನ್ನ ತೂದು ಲವ್ ಮಲ್ಪೊಡು. We are the best couple in the world. Couple ಅತ್ತು ಕಪ್ಪು ರಡ್ಲಾಂಡ ಕಪ್ಪಳು ನೀವು ಒಂಚೂರು ದುನ್ನ ಜಾಸ್ತಿ ಇತ್ತು ಲೆಕ್ಕನೆ ಉಂಟು ಎಂಚ ತಿಕ್ಕಿ ನೀನು. ಅವು ಫೇಸ್ಬುಕ್ ಕೊಡು. ಫೇಸ್ಬುಕ್ ಕೊಡು. ಫೇಸ್ಬುಕ್ ಕೊಡು ತಿಕ್ಕಿನಿ. ಫೇಸ್ಬುಕ್ ಕೊಡು ಪ್ರೊಫೈಲ್ ತದಲ್ಲ ಫೋಟೋ ತೋದು ಜರ. ಪ್ರೊಫೈಲ್ ಫೋಟೋ ತೋತೆ. ಇಂದು ತೋದಿಜಿ ಐತಿ. ಆರ್ ಬಂಡ ಪ್ರೊಫೈಲ್ ಫೋಟೋ ದರ್ಶನ್ನ ಪಾಡ್ದಿತ್ತೇರು. ದರ್ಶನ ಅತಿ ಏರ್ನೆಲ್ಲ ಪಾಡಾಡಿ ಇತ್ತೆ ಬಣ್ಣಗಣ್ಲ ತುಯ್ಯಾರ ಆಯ್ತ. ಪಂಡ ಇಂಕಲ 5 ವಾರದ ಲವ್ವತಿ. ಐನು? 5 ವಾರದ ಲವ್. 5 ವಾರದ? ನಾನೊಲ್ಲ 5 ವರ್ಷ ಅಣ್ಣ എന്നೋಡು ಬಣ್ಣಗ. ಏತು ವರ್ಷ ಅಣ್ಣಪ್ಪೆ? ಏರೆಗ್? ಈಗ? ಎಂಕ್ 22. 22 ವರ್ಷಡು ಇಲ್ಲದಕ್ಲೇನು ಪೂರ ಮದತ್ತದು 5 ವಾರದ ಎಟ್ಟುಗೆ ಬಲ್ತನ್ನಿ. ಲವ್ವತಿ ಲವ್ಕು ಕಣ್ಣಿಜ್ಜಿಗೆ. ಓ? ಲವ್ಕು ಕಣ್ಣಿಜ್ಜಿಗೆ. ಲವ್ಕು ಕಣ್ಣಿಜ್ಜಿ ನಿನ್ನ ಕಣ್ಣು ಬಿಡಾತಂಡ ತೋಜವು ಇಲ್ಲಡು ಒತ್ತೊಂದೇರ? ಇಲ್ಲ ಒಪ್ಪುಜೇರತೆ ಅವೇ ಸಮಸ್ಯೆ. ಓಲು ಒಪ್ಪು ಯಾನೇ ಒತ್ತೊಂದಿಜ್ಜಿ ಬೊಕ್ಕ ಇಲ್ಲದಕ್ಕೂ ಒಪ್ಪೇರ. ಬ್ರೋ ಯೋ ಯೋ ಬ್ರೋ. ಯೋ ಯೋ ನಿನ್ನ ಅವೇ ಅಯ್ಯೋ ಅಯ್ಯೋ. ಬೊಕ್ಕ ಯಾನಾರೆ ಇನಿ ತುಯಿನಿ. ಇನಿ ತುಯಿನಿ. ಇನಿ ತುನಾಗ ಅಣ್ಲೊಂಜಿ ತಲ ಆಯ್ಜ. ಇನಿ ತುಯ್ಯರ ಪಂಡ ಬಲ್ತೊಂದು ಬಣ್ಣಗ ನೆರೆನ್ ತುಯಿನತೆ ಅಂಚನೆನ್ ತುಯಿ ಕೂಡ್ಲೆ ಅನ್ನ ಪಿರ ಬಲ್ತೆ ಆರೆನ ಪಿ ಬೆರಿ ಗುರ್ತಿಜೆ ಎನ್ನ ಪಿರೋಡ ಆರ್ ಕೊರಂದುಲೆ. ಬಂದು ಬ್ರೋ ಎಂಚ ತೂತನೆ ಬ್ರೋ ಎರನ್ ತೋಜೊಂಜಿ ಬಲ್ತಲ್ ಬ್ರೋ ಯಾನ್ ಪುಡ್ಚತೆ ಬ್ರೋ ಪಾತನ್ ಪಿರ ಬತ್ತಿದೆ ಬ್ರೋ. ಪಲ್ಲು ಕುದಿಕೆ ಓಡೆ ಬಿಡುವೈ. ಇಲ್ಲಲ್ಲ ಬಲಿಪುಣೊಂದು ಬಂದಾತನತೆ ಐದು ಬೊಕ್ಕ ಇಲ್ಲಿ ಬಿಡ್ದು ಬತ್ತಿ ಬೊಕ್ಕ ಕೂಟ ಇಲ್ಲ. ಪಾಲ್ಗೆ ಬಂದತೆ ಪಂಚಾಮೃತ ದಾದಾ. ಗಾಡಿ ಸಮಾತ ನಾನು ಗಾಡಿ ಸಮಾಲ್ಪೆ ನನ್ನ ಸರ್ಕಾರ ಕೊಂಚ ಕಾನೂನು ಬದಲು ಮಲ್ಪೆರವ ನೋಡು ನನ್ನ. ದಾದೆ ಬ್ರೋ. ದಾದೆ ಬದಲ್ ಮಲ್ಪ. ಪ್ರೊಫೈಲ್ ಓ ಪಿಕ್ಚರ್ ಬಂಡಲ್ಲ, ಆಧಾರ್ ಕಾರ್ಡ್ ಫೋಟೋನೇ ಬರ್ಪ್ಲೇಕ ಅವಳು. ಓ, ಅಂಚಲ ಮಲ್ಪಲೆತ್ತ ಬ್ರೋ. ಅಂಚಲ ಆಂಡ ನಿಕ್ಕು ಸುಮಾರು ಮೆಸೇಜ್ ಬರು. ದಾನೆ ಪ್ರೊಫೈಲ್ ದಾನ್ಲ ಇರ್ನ ಫೋಟೋ ಪಾಡ್ತಿದ್ದಾರೆ, ಬ್ಲ್ಯಾಂಕ್ ಬಿಡ್ತಾರ. ನಾ ಏಪಲ ಕರಾಳ ದಿನ ತಲೆಕನೆ ಬರು ಬ್ಲ್ಯಾಂಕ್. ಕರೆಕ್ಟ್ ಬ್ರೋ, ಅಂಚ ಬ್ರೋ, ಸುಮಾರು ಜನ ಬಂತೇರು ಬ್ರೋ ಎಂಟ ದುಂಬು. ಪನಂದಿಪ್ಪೇರ. ಗಾಡಿ ಬಗ ಫುಲ್ ಸೌಂಡ್ ಏನು? ಸೌಂಡ್ ಅವಳು, ಸೌಂಡ್ ಅವಳು ಗಾಡಿಡು. ಸೌಂಡ್ ಗಾಡಿ ಚಾನ್ಸ್ ಇಜ್ಜಿ ಸೌಂಡ್ ಯಾರೆ. ಓಯ್. ಇನಿ ಮುಟ್ಟಾತಿಜಿ. ಅಲ್ಲೇ ಉಂಡತೆ. ಮುಲ್ಪ ಇನಿ ಮೂರು ಸೌಂಡ್ ಗಾಡಿ ಆರ್ನಿಯ. ಹಾರ್ನ್ ಇತ್ತ ಗಾಡಿನ ಹಾರ್ನ್ ಉಂಡ ಬ್ರೋ, ಗಾಡಿನ ಹಾರ್ನ್. ಇದೇ ಗೊತ್ತಿಜನ. ಗಾಡಿಡು ಹಾರ್ನ್ ಗೊತ್ತು ನನ್ನ ಐನು ಬತ್ತೊಂದು ಎಂಚಿನ. ಅತ್ತ ಬ್ರೋ, ಅಪ್ಪ ನನ್ನ ಹಿಂಗೆ ಎಗ್ ನನ್ನ ಎಗ್ ಒತ್ತಲ್ಲಿ ಬ್ರೋ. ನಿಕ್ಕು ಒತ್ತೊಡಾತಿ. ಏ, ನಮ್ಮ ಗಡ್ಡು ಹಾರ್ನ್ ಉಂಡಿಗೆ. I just for you horn baby. Okay, ಅಜ್ಜ. ಕೀ. ಕೀ ಉಂಡೈತೆ. ಕೀ ಟೈಟ್ ಉಂಡಿದೆ ಬ್ರೋ, ಕೀ ಟೈಟ್ ಉಂಡು. ಐಕ್ ಒಂಚೂರು ವಾಯಿಲ್ ಗುಡ್ಡ ಫುಲ್ ಫ್ರೀ ಆಪನ್ ಬ್ರೋ, ಫುಲ್ ಫ್ರೀ ಆಪನ್ ವಾಯಿಲ್ ಗುಡ್ಡ. ಎಸ್. ಬ್ರೇಕ್. ಬ್ರೇಕ್ ಅದೇ ಬ್ರೋ, ಬ್ರೇಕ್ ದಾದ ಗೊತ್ತೆ ನಾವು ಮನ್ ಪತ್ತದ ಚೂರು ಐಕೆ ಐತೆ ಕೇಬಲ್ ಚೇಂಜ್ ಮಾತ್ರ ಫುಲ್ ಫ್ರೀ ಆಪ್. ಫುಲ್ ಫ್ರೀ ಆಪ್ ಯಾ. ಬೇತೆ ಬೇತೆ ಬೇತೆ. ಅಂದ ಬೇತೆ ತೂಲೆ ಬ್ರೋ, ದಾದ ಬೋಡು ಕಿಕ್ಕರ್ ಬ್ರೋ, ಕಿಕ್ಕರ್ ಮನ್ ಪತ್ತದ ಬ್ರೋ, ಕಿಕ್ಕರ್ ಮನ್ ಪತ್ತದ ದಾದ ಫುಲ್ ಎತ್ತಿದೆ ಐನ್ ಫುಲ್ ಈ ಕ್ಲೀನ್. ನನ್ ಕೊನೆ ಪೋ, ಇಲ್ಲ ಇಲ್ಲ ಕೊನ ಪೋ. ನಾನು ಸಾವು ಗೈಡ್ ರಿಪೇರಿ ಕಾಣತ್ತಾರೆ ಪೂರ ಇಯೇ ಪನ್ಪದ ಎಂಜಿನ ಕಂದಿನ ಎಂಜಿನಿಗೆ ಪೂರ ಇಯೇ ಪನ್ಪದ. ಬ್ರೋ ಕೂಲ್ ಬ್ರೋ, ಕೂಲ್ ಬೆಚ್ಚಾಚು ಬ್ರೋ. ಈರ್ ಮುಟ್ಟು ನೆಡು, ಈರೇ ಮುಟ್ಟಡು ಬ್ರೋ. ಯಾನ್ ಮುಟ್ಟು ನೇನು, ಯಾನೇ ಮುಟ್ಟಡು. ಈ ಖಾಲಿ ಮುಟ್ಟೋಡಾತಿ. ದಾದಲ ಪಂಡರ್ ಬ್ರೋ. They. ಒಂದು ತೂಲೆ ಗಾಡಿ ತುರು ಬ್ರೋ. ಆ ರಿಪೇರಿ ಮನ್ಪಡೆ. ಇಂಕೆರಡು ಕೇಂದ್ರ ಇತ್ತನ್. ಶ್ಯೇ, ಈ ತಡಿಕೆ ನಿಂದಾದ ಪನ್. ದಾಲಿಜಿ, ಇತ್ತೆ ನಮಕ್ ಆಣು ಬಾಲ್ಯಾವ ಪೊಣ್ಣು ಬಾಲ್ಯಾವ? ಅಂಚಪುರ ಉಂಡದ. ಯಾ. ಯಾನ್ ಪೂರ ಆಲೋಚನೆ ಮಲ್ತೀಜ್, ಆಲೋಚನೆ ಮಲ್ತೀಜ್. ಆಲೋಚನೆ ಮಲ್ದಿಜರ್. ಛೆ. ಹಾ, ಅಪ್ಪಗೈತೆ ಅಂಚಪುರ ಉಂಡದ. ಓಕೆ, ನಾನು ಕೇನೋಡ ನೀನು ಬ್ರೋ ಟಿಕೇನು, ಬ್ರೋ ಟಿಕೇನು ಬ್ರೋ. ದಾದ ಗೊತ್ತಿನ ಬ್ರೋ, ಎಂಕಿತ್ತೆ ಆನು ಬಾಲೆಡ್ಡೆನಾ ಪುಣ್ಣು ಬಾಲೆಡ್ಡೆನಾ? ಆಣ್ ಬಾಳೆಹಣ್ಣಾವು ಪೊಣ್ಣು ಬಾಳೆಹಣ್ಣಾವು ನಿನ್ನವೇ ಅಂಡ ಬಾರಿ ಎಡ್ಡೆ. ಸೂಪರ್ ಬ್ರೋ, ಸೂಪರ್ ಬ್ರೋ. ಮೇರೆ ಎಂಚಿನ ವಿಷಯ ಪೂರ ಶೇರ್ ಮಲ್ಪು, ಐಕೆ ಲೈಕ್ ಮಲ್ಪುನು, ಏತ್ ಕಮೆಂಟ್ಸ್ ಬರ್ಬಿಡು ಗೊತ್ತಿಲ್ಲ ಮೇರೆ ಶೇರ್ಗ್. ಅಂಗನವಾಡಿದಾಗ ಮದುವೆ ಆದ್ರೆ ಇಂಚನೆ. Thank you bro. ಅಂಚಲ ಮಲ್ಪಲೆ ಬ್ರೋ, ಅಂಚಲ ಮಲ್ಪಲೆ ದೆಂಕೆ ಮಲ್ಪಲೆ ಪಂಚಂಡ. ಇದನ್ನ ಬೇತೆ ತುಲ್ಲ. Thank you. ಐಕ್ಯ ಜನ ಸುಮಾರು. Thank you. ಆ ಬಕ್ಕು ನಿಷೇಧ ಬಂಡ. ದಾದಿ. ಇತ್ತೆ ನಿನ್ನ ಜಿಕೆಂಡ್ರೆ ನಮಕ್ ಪುಟ್ಟನ ಬಾಲೆಗೆ ದಾದ ಪುದರ್ ದೀವಲಿ? ದಾದರೀಕಾ. Spanner, spanner. Spanner is a nice name. ಎಡ್ಡೆಂಡು ಪುದರ್ ಆಂಜೋಕ್ಲೆ ದೀವಲು. Spanner. Thank you bro, it's new name no? Yeah yeah. Okay, ಇತ್ತೆ ಆನು ಬಾಲಂಡ ಸ್ಪಾನರ್ ದೀವಲಿ. ಓಕೆ, ಪೊಣ್ಣು ಬಾಲಂಡ? ಪೊಣ್ಣು ಬಾಲ್ಯಾಂಡ ಸ್ಕ್ರೂದಿಲ್ಲ. ವೆರಿ ನೈಸ್ ಯಾ, ಎಟ್ಟೆ ಪುದರ್. Screws, screw okay, but screw loose ಆಂಡ? ನಾ ಸ್ಕ್ರೂ ಲೂಸ್ ಅಂಡ ಸ್ಕ್ರೂ ಡ್ರೈವರ್ ಉಂಡತ. ಸ್ಕ್ರೂ ಡೈ ಟೈಟ್ ಮಲ್ಪಲತಾ. ಓಕೆ, ನೈಸ್ ಯಾ, is edit comments ಕೊಡ್ಪೇರು. Thank you, thank you. Thank you, thank screw you. Driver ಹಾಕದ ಕೆರೋಡ್ ನೀ ನನ್ನ ಮಾರಿ. ದಾದರ ಪಂಡರೆ ಬ್ರೋ. ಬೋ. ಬೇಬಿ, ದಾದ ಪಂಡೈತೆ ಐತೆ ನಮಕ್ ಒಂಜಿ ಏತ್ ಜೋಕುಲ್ ಬೋಡು? 13 14. ಬ್ರೋ, ಈರ್ ಪಣ್ಣೆ ನಾನು ಪೂರ ಕೇನು ಅವು ಬ್ರೋ. ಓಕೆ ಬ್ರೋ, ಅಂಡ 13 24 ಅಪ್ಪ ಬೇಲೆ ಬೋಚೆ ಬ್ರೋ. 13 14 ಸ್ಪಾನರಿಯಾ. ಶ್ಯೇ, ಎಟ್ಟಿತ್ತಿನ ಆಕ್ಚುಲಿ ಸ್ಪಾನರ್. ಅವು ಬುಡ್ಲೆ, ಇತ್ತೆ ಯಾನ್ಕೆನ್ನು ಇತ್ತೆ ನಮ್ಮ ಪೋಪತೆ ಇನಿ ಪೋದು ಕತ್ತಲೆಗೆ ನಮ್ಮ ಸುರುಕು ದಾದ ಮಲ್ಪುಂಡು. ದಾದ ಅನ್ಪು ರಾತ್ರಿ ಬೋದು? ಬಲ್ಲಿಗೆ ತೊಂಡು. ಬ್ರೋ, ದಾದಲ ಪಂಡರ? ಹಾ, ಬುಡೇದಿ ಪಾಯಸ ಮಲ್ಪೊಡ್ಗೆ ಬೆಲ್ಲಗ ನೆರವಂತಲ್ಲ ಸುರುಕು ಬೆಲ್ಲಗೆ ತೊಂಡು. ಏ, ಎಡ್ಡೆ ಐಡಿಯಾ. ರಾತ್ರಿ ಬೋದು ಬೆಲ್ಲದ ಪಾಯಸ ಮಲ್ಪುಲ್. ನಮ್ಮಲ ಪಾಯಸ ಮಲ್ಪುಗ. Yes, ನಮ್ಮ Yes, ಜೊತೆಗೆ yes, ಮಲ್ಪುಗ yes, ಪಾಯಸ. yes, yes. Super, okay ಆಯ್ತಾ? super. Okay, ಗಾಡಿ ಒಂಜಿ ಬೇಗ ರೆಡಿ ಮಲ್ಪು. ಚಿಕ್ಕದಲ್ಲ ತೋಚಿ ಮರಿಯ. ದಾದ ಗಾಡಿ. ತೂಲು ತೂಲು ಚೆಕ್ ಮಂತೊಲ್ಲೇರು. ತುಲಿ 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 ಬೇಗ ಛೀ, ಅನ್ನಿ ಮೀ ಬತ್ತೆಂಡ. ಅನ್ನಿ ಬರ್ಪುಂಡು ಪೋಯೇತನಮ್ಮ. ಅವ್ ರಿಪೇರಿ ಅವಡತ್ತಾ. ದಾದೆ ಬ್ರೋ? ದಾದಾ ಪ್ರಾಬ್ಲಮ್ ದಾದಾ ಇನಿ? ಎಂಚಿನ ಪ್ರಾಬ್ಲಮ್ ಬ್ರೋ, ಎಂಕುಲು ಒಂಜಿ ಅಪ್ಪುಡು ಪೋಂದುಲ್ಲ ಬ್ರೋ. ಅವು ಹಂಸುವೆತ್ ಇತ್ತನ. ಹಂಸು, ರಟ್ಟು. ಹಂಸುವೆತ್ ಇತ್ತನ ಅಂದ್ ಎಂಕುಲು ಅಪ್ಪುಡು ಪೋಂದುಲ್ಲ, ಗಾಡಿ ಬುರ್ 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 ಪಣ್ಣಿ ಬ್ರೋ. ಬುರ್ ಬುರ್ ಪಣ್ಣಿ ಅಂಡಿಗೆ ಬಾಕಿ ಅನ್ ಬಕ್ಕ ಗಾಡಿಗೆ ಸ್ಟಾರ್ಟ್ ಆಪುಜಿ ಬ್ರೋ. ಸುಮಾರು ತೊರ್ತ. ಏತ್ ತೊರ್ತೆ ಬ್ರೋ? ಖಾಲಿ ತೊರ್ಚಿನ್ನಿ ನೆಗದಲ್ಲ ಮೈತೀಜ. ಓ ದಾದ ಅಪ್ಪು ಬರ್ಪುನ ಚೂರು ದುಂಬು ಉಂತದು ಮೈತೆ ಯಾನ್ ಮೈತೆ ಮಾಲ್ ಮೈಪುಜಿ ಬಂಡ ನಿನ್ನ ಮುಸುಂಡು ನಾಯಿ ಮೈಪೆರೆ ಅವಳು ಮೈತ ಅಂದ ಮಂಡ್ರ ಮುಂದಕ್ಕೆ ಮೈಪೋಚೆ ಪೆಟ್ರೋಲ್ ಇದ್ದ ಗಾಡಿ ನಿನ್ನ ಬುರ್ಬುರ್ಗೆ ನಿನ್ನ ಬ್ರೋ ಲಕ್ಲಿ ಬ್ರೋ ಮಾರ್ಲಿ. ಓ ಇತ್ತೆ ಗಾಡಿಗೆ ಪೆಟ್ರೋಲ್ ಟ್ಯಾಂಕ್ ಎಲ್ಲ ಉಂಡತ bro. Thank you bro, thank you so much. Petrol ಕಣಪ್ಪ ಮಾರ್ಲಿ. ಓ ಪೆಟ್ರೋಲ್ ಬರ್ಪನ. ಈ ರಪ್ಪ ಬೋದು ಪೆಟ್ರೋಲ್ ಪತಾಲೆ ಬೊಕ್ಕ ಪೋಯ್. ಓಕೆ ಬ್ರೋ, ಈರಿಡ ಮೀನಿ ಎಲ್ಲಿಯ ಎಲ್ಲಿಯ ಸೆಂಟದ ಬಾಟ್ಲ್ ದಾಲ್ ಉಂಡ ಬ್ರೋ, ಸೆಂಟದ ಬಾಟಲ್. ನಿನ್ನಡ ಫಾಟಿ ಜನ ಐತಂದ್ರೆ ಟೆಸ್ಟ್ ಕೊಂಡವ ನಿನ್ನತ್ಯಾನ ಸೆಂಟದ ಬಾಟ್ಲಿ. ಪೆಟ್ರೋಲ್ ಕನ್ನಡತೆ ಸೆಂಟದ ಬಾಟಲ್ ಮಿನಿ ಮೂಂಕೋಗು ಬಿಡಿಯಾರತ್ತೆ ಟ್ಯಾಂಕಿಗೆ ಹೋಯ್ಪಾರೆ. ಓ ಮಲ್ಲ ಬೋಡೆ ಇಂಬೆ ಓಳುಳ್ಳೆ ಇಂಬೆ ಆಫ್ರಿಕಾದ ಕಾಡು ಮನಸಿ. ಮೂಲೆ ಉಂಡತೆ ಬ್ರೋ, ಒಂದು ಓಕೆನಾ ಬ್ರೋ? ಓ ಕೊನಾಗ ಪೋ. Okay thank you bro, thank you bro. Bro ಇತ್ತ ಯಾನ್ ಪೆಟ್ರೋಲ್ ಬಂಕ್ ಪೋದು ಪೆಟ್ರೋಲ್ ಕನೋಡು ಒಂದಾಂಡ ಅಲ್ಪ ಪೋದು ಪೆಟ್ರೋಲ್ ದತ್ತನಿ ಬೊಕ್ಕ ಓಕೆ ಎಂಕ್ ಒಂಚೂರು ಕಾಸು ಕೊಡ್ತಾರ ಬ್ರೋ? ಎಂಚಿನೆ ಎಂಚ ಕಟ್ಟೊಂಡೆ ಪೆಟ್ರೋಲ್ ದಾದ ನಿಕ್ಲ ಫ್ಯೂಚರ್ದ ಎಂಚಿನೆ ಪ್ಲಾನಿಂಗ್ ಈನವನೇಂಡ ಎಂಜಿನೆ ಅದಕ್ಕೆ ನಮಗೆ ಗೊತ್ತಿ ಪ್ಲಾನಿಂಗ್. ಎಂಕ್ಲ ಪ್ಲಾನಿಂಗ್ ಮಸ್ತ್ ಉಂಡು, ಯಾಲ ಪ್ಲಾನಿಂಗ್ ಕಡೆ ಬೈದಿನಿ. ಎಂಜಿನ ಪ್ಲಾನಿಂಗ್ ಪ್ಲಾನಿಂಗ್ ದಾದ ಇತಿ 5 ವರ್ಷ ಬೊಕ್ಕ ಎಂಕ್ಲೆಗ್ ದಾಲ ಪ್ರಾಬ್ಲಮ್ ಇದೆ. ನಾನು ಅಕೌಂಟ್ ಕಾಸುಂಡು ಅವು ಬೊಕ್ಕ ದಿಕ್ಕು 5 ವರ್ಷ ಬೊಕ್ಕ 5 ವರ್ಷ ಮುಟ್ಟ 5 ವರ್ಷ ಮುಟ್ಟದಲ್ಲ ತಿನ್ನೋಚ. 5 ವರ್ಷ ಐಕೆ ತನ ಫುಲ್ ಪ್ಲಾನ್ ಅಂತ ಬೈದ ಬ್ರೋ. ಪತನ್ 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 5 ವರ್ಷ ಮುಟ್ಟದುಂಡ ಫುಲ್ ಐಕೆ ಫುಲ್ ರೆಡಿ ಅದೇ ಬೈದ ನಮ್ಮ ತೂಲೆ ಬ್ರೋ. ಒಮ್ಮೆ ಚಕ್ಕ ಬರಿ ತೂಲೆ ತೂಲೆ ಬ್ರೋ, ಫುಲ್ ರೆಡಿ ಅದ ಬೈದ ಬ್ರೋ. ತೂಲೆ ಬ್ರೋ ಫುಲ್ ಕಟ್ಟದಿನಿ ಬ್ರೋ. 5 ವರ್ಷ 5 ವರ್ಷ ತೂಲೆ ಬ್ರೋ. ಹೋ ಎಸ್ 5 ವರ್ಷ ಒಟ್ಟ ತೋಜಾನ್ಲಂದೆತ್ತ ಚೋಳಿಲವರಿ ಅಂದ ಮೇಲೆ ಇತ್ತೇನೆ ಇಂಚಾತನು ಪೂರ ಪುಂಟುಂಡೆ ಎಂಚಾವು 5 ವರ್ಷ ಆ ಬೇಲಿನ ಒಂಜೊಂಜಿ ತಿಂದನ್ಲ ಒಂಜಿ 2 ತಿಂಗಳು ಖಾಲಿ ಅವು ಮಾರೆ 5 ವರ್ಷ ಹೋಗು. ಅರೆ ಫ್ಯೂಚರ್ ಪ್ಲಾನ್ ಎಂಚಿನ ಬೊಕ್ಕ ಎಂಕದಾದ ಗೊತ್ತುಂಡಿ ಫ್ಯೂಚರ್ ಮಸ್ತ್ ಕಣ್ಣುಂಡು. ಫ್ಯೂಚರ್ ಮಸ್ತ್ ಕಣ ಉಂಡು ಅಣ್ಣ ಮಸ್ತ್ ಕಣ ಉಂಡು ಒಂದು ವಾರದೇನು ಕಣ ಪಿನ. ಇತ್ತೆ ಪೆಟ್ರೋಲ್ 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 ಪೋದರ್ ಗಾಡಿ ತೂಲೆ ತಾಯಿ ತಿರ್ಪಾಡು ಪತ್ತ ಬರ್ಪಾನು. ಓಕೆ ಓಕೆ ಅಂಚು ದೂರವೈನೆ ಸೆಟ್ ದೂರವೈನೆ. ಓ ಬ್ರೋ ಬ್ರೋ ದಾದ ಗೊತ್ತಿಲ್ಲ ಬ್ರೋ, ವಿಷಯದ ಗೊತ್ತಿಲ್ಲ ಬ್ರೋ. ಇರಿಗೆ I T ಪೂರಿ ಸಾಧಿಸಿ ನಿನ್ನ ಅಮ್ಮಾಡೆ ಓಡೆ ಸಾಧ್ಯವು ಶಡ್ಡತೆ ಇಂಚಿಗತ್ತ ಬೋಡೇದಿ. ಓಕೆ ಇಂಚು ಬೋಡತ್ತ ಅಂಚಲ ಪೋವಲತ್ತ ಬ್ರೋ. ಆ ಬ್ರೋ ಒಂದು ವಿಷಯ ದಾದ ಗೊತ್ತಿಲ್ಲ ಬ್ರೋ, ಉಳ್ಳೆ ಏಡ 2 ಮೂಜಿ ಗಾಡಿ ದೀತೇರು ಬ್ರೋ. ನಿನ್ನ ಸಾವು ನಿನ್ನ ಅಮ್ಮೆ ಯಾನೇ ದೀತೀನಿ ರಿಪೇರಿ ಓಕೆ ಬ್ರೋ. ಬ್ರೋ ಆ ಗಾಡಿಗಳ ಪೆಟ್ರೋಲ್ ಎಲ್ಲ ಬೋಡಿ ಬ್ರೋ. ಒರಿನ ಕಣ್ಣ ನಿನ್ನಡ ಒಲ್ತು ಕಾಸು ಕಾಸು ಕೊಡ್ಲಿ ಬ್ರೋ. ಓ ಇತ್ತ 50 ರೂಪಾಯಿದ ನೋಟ್ ಬೈದ್ರ ಬ್ರೋ. ರಾಮ ರಾಮ 50 ರೂಪಾಯಿದ ನೋಟಿ ಸುರುತು ಚಿಂಚಿನ. Thank you bro, ಬೋದರ್ ಬ್ರೋ. ಆ ಬ್ರೋ ಆಯ್ತು ನೀವು ರಿವರ್ಸ್ ಗೇರ್ ಚೆಕ್ ಮಾಡಬೇಕು, ಕೋಡೆ ಬೂರ್ದಿನ ಇಜ್ಜಿ ಬ್ರೋ, ಚೆಕ್ ಮಾಡ್ಬಾರ ಬ್ರೋ. ಓಕೆ ಬ್ರೋ ಬೋದರ್ ಬ್ರೋ. ಸ್ವಾಮಿ ದೇವ ಈ ರಿವರ್ಸ್ ಬತ್ತು ಜಂಡ ಯಾವ ಅಂಚಿಗೆ ಪೋ ಎಂಚ ತಿಕ್ಕುಂಡಿ ಅಂದು ತಾದೇ ಫೇಸ್ಬುಕ್ ಕೊಡದೆ ಚಿಂಚಿನ ಫೇಸ್ಬುಕ್ ದಾದ ಆಯಿಂದ ಅವು ಎಂಕ್ಲ ಅವು ಯಾರು ಪಂಡಿರದೆ ಎಂಕ್ಲ ಅಪ್ಪುಡು ಇಂಚ ಪೋಂದಿತ್ತ ಅಪ್ಪ ಮಿತ್ ಪೋಪುನದೆ ಫೋನ್ ಕಲ್ಪಂಜಿ ರಡ್ಡ ಅಂಶ ಇತ್ತುಂಡು ಎಂಕ್ಲ ಇಂಚ ಅಂಶಡು ಪಾಸ್ ಆನಗಡೆ ಬುರ್ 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 ಬಣ್ಣ ಅವಳೆ ಉಂತಿನಿ ಅಂಶಡು ಹಾ ಬುರ್ ಬುರು ಅಂದು ಅಂದ I ಮೂಲೆ ಕುಳಿತಿತ್ತೇನ ಈ ಆರು ಕುಳಿತಿತ್ತ ಕುಲೊಂದು ಪೋಂದಿತ್ತೇರು ಮೂಲೆ ಕುಳಿತಿತ್ತೆ ಈ ಓಲು ಕುಳಿತಿತ್ತ ಯಾನಿತ್ತೆ ಪಿರೋಡು ಕುಲ್ದಿತ್ತೆ ಓಲು ಎಂಕ್ಲ ಫೋನ್ ಪಿರೋಡು ಓಲು ಎಂಚ ಕುಳಿತಿತ್ತ ಪಿರೋಡು ಕುಲ್ದಿತ್ತೆ ಐತೆ ಮಾತೆಲ್ಲ ಕುಲ್ಲು ಜರ ಕುಳ್ಳು ಎಂಕ್ ತೋ ಗೊತ್ತಾವಚ್ಚ ಎಂಕ್ ಎಂದತ್ತ ಮಿಸ್ಟೇಕ್ ಗೊತ್ತಾವಚ್ಚ ಕುಲ್ಲೋಡೆ ಬೇತದಲ್ಲ ಫಾಲ್ಟ್ ಇತ್ತಿನ ಗೊತ್ತಾವಚ್ಚ ಎಂಚ ಕುಳ್ಳಿದಿತ್ತೀನಿ ಕುಳ್ಳು ಕುಳ್ಳೋಡ ಇಂಚ ಕುಲ್ದಿತ್ತೆ ಇಂಚ ಕುಲ್ದಿತ್ತೆ ಯಾನ್. ಅಂಚ ಕುಳ್ಳುನಾಗ ಹಲೋ ಹಲೋ ಹಂಸ ತಿಕ್ಕುಂಡಿ ಎಂಚಿನ ಹಂಸ ಅವಳು ರಡ್ಡ ಅಂಚಿತ್ತೀನಿ ಮೂರು ನಾಲ್ ಐನಾಡು ನಾನು ಬಣ್ಣಗದಲ್ಲ ರಡ್ಡು ಸುಧಾರ್ತೀನಿ ಮುಖ ಬಣ್ಣಗದೆ ಕೂಡ ಪಾಡ್ನು ಇಂಚ ಬಣ್ಣಗ ಇಂಚ ಬಣ್ಣಗ ಈ ರಟ್ಟು ಜನ ಇಂಚ ಬಣ್ಣ ರಟ್ಟು ಜ ಅಂಚ ಬಣ್ಣ ರಟ್ ಮಗ ಇದಕ್ಕೆ ಮೂಲುಲ್ಲಾರ ನಾನು ಹಿಂದೆ ಗೇರೇಜ್ ಲೈವ್ ತುದು ಬರ್ತೀನಿ ನೀ ಅತ ಅಲ್ಲೇ ತೊಂಬೈತೀನಿ ನಿಕ್ಕ ಕಲ್ಪ ಮಗ ನಾನು ಇದಾದ ಬನ್ನಿ. ಅವತ್ತು ದಾದಾ ಲೈವ್ ಪಾಡು ಲೈವ್ ಪಾಡು ನೀನು ಕಿಡ್ನಾಪ್ ಮಾಡ್ತೀನಿ ಲೈವ್ ಪಾಡು ಅತ್ತ ಪಾಡ್ತಾರ ಪಾಡು ಬೇಗ ಪಾಡು ಲೈವ್ ಪಾಡು ಬೇಗ. ಯಾನತೆ ಯಾನಾದ ಅಣ್ಣ ಅಣ್ಣ ಲೈವ್. ಪಾಡು ಲೈವ್ ಪಾಡಿ ಆಂಡ್ ಪಾಡುವೆ ಆರೆಗ್ ಆಪುಜಿ. ಅತ್ತೆ ಯಾರು ಅತ್ತು ಪಾತೆರಲ್ಲ and and live ಪಾಡೋಡತ್ತ live ಪಾಡು ಲೈವ್ ಪಾಡುವೆ. ಹಾ ಬೇಗ ಮಗ ನಾ ಸೊಂಟ ಬೊಲ್ತೇಜಿ. ಬೇಗ ಪಾಡು. ಪಾಡುತ್ತುಲ್ಲೆ. ಬನ ಬನ ಆತ ಪಾತೆರ ಬಲ್ಲಿ. ಹಾಯ್ ಹಲೋ ಮಾತೆರೆಗ್ಲಾ ಯಾನು ನಿಖಿಲ್ನ ಮೋಕಿದ ಮೋನಿಕಾ ಪಾತ್ರನುಲೆ. ಹಲೋ ದಾದ ವಿಷಯ ಅಂದ್ಕೊಂಡ ಯಾನಿತ್ತೆ ಲೈವ್ ಬತ್ತಿನ ಕಾರಣ ದಾದ ಅಂದ್ಕೊಂಡ. ಹಾಯ್ ಉಂದಿಯರು ವಿಜಯಣ್ಣೆ ಓಲ್ಲದೆ ಯಾನ್ ಜಸ್ಟ್ ಬಿದೆಯಿಲ್ಲ. ಪನ್ಗೆ ಪನು ಸಾರಿ ಪನ್ ಬಗಲು ಬೇಗ ಬಗಲು. ಯಾನಿತ್ತೆ ಲವ್ ಬತ್ತಿನ ವಿಷಯ ದಾದ ಅಂದ್ಕೊಂಡ. ಯಾನ್ ಆಕ್ಚುಲಿ ಏರ್ ರೋಟಿಗೆಲ್ಲ ಬಲ್ತದೆ ಎನ್ನ ಇಷ್ಟೋಡು ಬೈದಿನತ್ತು ಆ ಮುನ್ನೆ ಏನನ್ನು ಒತ್ತ ಇಡುಲೆ ಬೈದಿನಿ ತೂಲೆ ಯಾನಿತ್ತೆ ನನ್ನ ನೊಟ್ಟುಗುಲ್ಲೆ ನನ್ನ ನೊಟ್ಟುಗು. ಹಾಯ್ ತೋಜೋ ಆಯನ್ ತೋಜೋ ಆಯನ್ ತೋಜೋ ಆಯನ್ ತೋಜೋ ಅವು ಬುರ್ಚನ್ ದೀಪ್ ತೋಜೋ ಮನೆ ತೋಜೋ ಬೇಗ ತೋಜೋ. ಯಾನ್ ಬತ್ತಿನಿ ಬಣ್ಣ ಪಾತೆರ ಬಲ್ಲಿ ತೋಜೋ. ಹಾ ಹಾ ಲಗಿ ಬಲ ಬೇಗ ಬೇಗ ಏ ಬಲ ಹೋಯ್ ಕಲ್ಪ ಮಗ್ಗ ಜನ ತಾಕೈಜಿ ಅಂಚದು ಏರ್ಲ ಬೇಜಾರ್ ಮಲ್ ಬೊಚ್ಚಿ ಯಾನ್ ಎನ್ನ ಇಲ್ಲಗ ಪೋಂದುಲೆ ಕುಡಿಂಜಿ ವಿಷಯ ದಾದಂದು ಬಂಡ ಆಯ್ನತ್ತು ಬೇಗ ನನ್ನವರ ಬಲಿ ಪುನಗ ಯಾನ್ ಲೈವ್ ಬರ್ಪೆ ಅತ್ತಡ. ಸ್ಟೇ ಟ್ಯೂನ್ಡ್ ಓಕೆ ಬಾಯ್ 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 ಬಾಯ್. ಎಂಕ ಇಲ್ಲದ ಸ್ಕೂಟಿ ಆತು ಮಾರೆ ನಾನು ಈ ಆಕ್ಟಿವಾಗ ದಾಯಿ ಕಾಯ್ಬಾಡಿಯನ್ನು. ಹಲೋ ಹಲೋ ಓಲ್ಲರಿರು ಬರ್ಪುರಾರ್ದ ಈರ್ನಂಜ ಒತ್ತನೆ ಮರೆ ನಾಚಿಕೆಟ್ನಾರೆ ಲೈವ್ ಪೂರದು ಏನು ಒಂಜಿ ಬೊಡಿ ತಿನ್ನಿಲ್ಲಡಿ ಈರ್ ಇಂಚಿನ ಬೇಲೆ ಅನ್ಪುಣೆ ಅಂದೆ ಇಲ್ಲಗ ಬಲ್ಲೆ ಈರೇನು ತೂಕೊರ್ದು ಪೊತ್ತಾರಡು ಮಾರಿ ಆ ತಾಯಿ ಬದುಕು ತೋರಿದ್ದೇನ ಬಲೆ ಮಾರಿ ಸಂತಾನರೆ they ಕೊಡು. ಅತ್ತೆ ಅದ ಒಂದು ಗ್ಯಾರಂಟಿ ಕೇರ್ಪಲ್ ಇಲ್ಲ ಪಂಡ. ಎಂಚಿನ ಬ್ರೋ ಗಾಡಿ ನೂಕರ ಬೇಲೆ ಅಂಡ್ ಪೆಟ್ರೋಲ್ ಬೇಲೆ ತೇದು ದೂರ ಬ್ರೋ ಬೊಕ್ಕೊಂಜಿ ಬ್ರೋ ಇಂದೀರು ಕೊರ್ನೆ ಎಡ್ಡಾನ್ ಬ್ರೋ ಯಾನ್ ನೀ ಸೆಂಟದ ಬಾಟ್ಲಿ ಕೊಂಡು ಚೀಲ ಕೊಂಡಿದ್ದ ಆತ್ ನೀ ಪೆಟ್ರೋಲ್ ತೆಗೆದಿಲ್ಲ ಬ್ರೋ 50 ರೂಪಾಯಿಗೆ. ಅಲ್ಲಲ್ಲ ಬ್ರೋ ಅಲ್ಲಲ್ಲ ಅಲ್ಲ ಬ್ರೋನೊಟ್ಟಿಗೆ ನೀ ಬ್ರೋ ಬ್ರೋನೊಟ್ಟಿಗೆ ಒರಿಜಿನಲ್ ಬ್ರೋನೊಟ್ಟಿಗೆ ಪಾಯಲ್ ಬ್ರೋ. ಈ ಕಿಡ್ನಾಪ್ ಮಲ್ದಿನಿಂದ ಅಲ್ಲಿ ಲೈವ್ ಪಾಯಲ್ ಅಲ್ಲ ಫೇಸ್ಬುಕ್ ಫೇಸ್ಬುಕ್ ಹಾ live. Hi guys, I'm your Yoyo Munna Paternan. Live ಬತ್ತ ವಿಷಯದ ಬಂಡ ಎನ್ನ ಪೊಣ್ಣು ಎರಡು ಬುಡ್ದು ಬಲ್ತಲ್ ಬ್ರೋ ಇಡಮಟ್ಟ ಬತ್ತದಿತ್ತೆ ಅಲ್ಲ ಅಣ್ಣ ರೊಟ್ಟಿ ಬರ್ತಲ್ ಬ್ರೋ ಬೇಜಲ್ ಮಲ್ಪೊಚ್ಚಿ ಯಾನುಲ್ಲೆ thank you okay ಮಸ್ತ್ ಬೇಜಾರುಲ್ಲ ನಿಖಿಲ್ ಪೊಂಜೋಕು ಮಲ್ತನ ಮಸ್ತ್ ಶೇರ್ ಮಲ್ಪರು ಲೈವ್ ಬತ್ತನ ಎನ್ನೆಲ್ಲ ಶೇರ್ ಮಲ್ಪಲೆ ಬೊಕ ಹೆಚ್ಚಿನ ಮಾಹಿತಿಗಾಗಿ ಎನ್ನ ಯೂಟ್ಯೂಬ್ ಚಾನಲ್ ಉಂಡು ಯೂಟ್ಯೂಬ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ಅಂಚಿನ ತೀರ್ಥೊಂಜಿ ಗಂಟೆ ಉಂಡು ಐನೊತ್ತಲೆ ಗಂಟೆ ಆತು ನಿನ್ನ ಗಂಟು ಗಂಟೆ ಕೊಟ್ಟೋಡು ಮಾರಿ ಸಂತಾನದ ಇತ್ತಿನ ಒಲ್ತೊಲ್ತು ಒಯ್ತೊ ಬರ್ತದೆ ಬ್ರೋ ಇತ್ತ ಪೆಟ್ರೋಲ್ ದಾದಮ್ನೆ ಬ್ರೋ ಪೆಟ್ರೋಲ್ ಎಂತ ಎಣ್ಣೆ ತರಕ್ ಮೈಪು ಇಡೀ ಎನ್ನ ಮೇಯ್ಕ್ ಮೈಪು ಮೇಯ್ಕ್ ಮೈತದು ತೂ ಕೊರ್ದು ಬೊಕ್ಕ ಕೂಡ ಲೈಫು ದಾದ ಬ್ರೋ ಯಾನಿಗೆ ತೂ ಕೊರ್ದು ಪೊತ್ತ ನೀರು ಪೊತ್ತು ಜರ ಬ್ರೋ ಪೊತ್ತು ಜರ ಅತ್ತ ಇಲ್ಲ ಬೋಂಡಲ್ಲ ಎಣ್ಣ ಬಿಡೋದಿಲ್ಲ ಬೊತ್ತವನೇ ಬ್ರೋ. ಬಾರಿ ಒಂಜಿ ಶೋಕದ ಒಂಜಿ ಚಾತುರ್ಪುನು ಇತ್ತೆ ಮಸ್ಕಿರಿ ತಂಡ ದೀಪಕ್ ರೈ ಬಾಣಜ ಮಗಲ ಕೂಟದಗುಲು ತೋಜದಿರು ದೀಪಕರು ಬಾರಿ ಶೋಕ ಆತನೆ ಬಾರಿ ಮಸ್ತ್ ಖುಷಿ ಆಯ್ತು ಬಂದಾಗ ಒಂಜಿ ಗ್ಯಾರೆದ್ದಾರ ಒಂಜಿ ಹಂಪುಡು ಒಂಜಿ ಬೈಕ್ ಬಂದು ಬುರ್ರ ಒಂಜಿ ಪೊಣ್ಣನ್ ಕುಲ್ಲಾದ ತೂಪುನ ಒಂದು ಸರಿಯ ಮಾರ ಅಂತ ರಡ್ಲ ರಿಪೇರಿ ಮಲ್ಪುಗ ಓ ಗಾಡಿಲ ಬಾಡಿ. ಓಕೆ thank you ಬಾರಿ ಶೋಕದ ಒಂಜಿ ಪರ್ಫಾರ್ಮೆನ್ಸ್ ಇತ್ತೆ ಮೂಲ ನಮಗೆ ತೋಜದಿರು ಬಾರಿ ಮಸ್ತ್ ಜನಕ್ಕೆ ಖುಷಿ ಆಂಡ್ ಅಣ್ಣ ತೀರ್ಪುದಾರರಿಗೆ ಎಂಚಾತನ ಕೇನ್ಗ ಸುರುಕಾದ್ ವಿಜಯನಾಥ ವಿಠಲ್ ಶೆಟ್ರು. ದೀಪಕಣ್ಣ concept was good, concept is like ಆಂಡ್ ಮಾತ್ರ ಇಂಕೊಂಚ ಫಿನಿಶಿಂಗ್ ಒಂಚಿ ದಾಂಜಿ ಸ್ಟ್ರಾಂಗ್ ತೋಜಿ ಸುಲೂಟ ಆಫ್ಡ್ ಪಂಚಸ್ ಲೈತಂಡು dialogue delivery everything was good. ಇನ್ನಿತ ಇನ್ನಿತ ಮ್ಯೂಸಿಕ್ಲ ಭಾರಿ ಇಷ್ಟ ಅಂಡ್ ಮತ್ತು ಸೆಕೆಂಡ್ ಹಾಫ್ ಒಂಚೂರು ಸ್ಲೋ ಉಂಟು ಒಂಚೂರು ಬಾಕಿ ಈರ್ನ ಪರ್ಫಾರ್ಮೆನ್ಸ್ ಏಪಲ ಒಂಚೂರು ಕಮ್ಮಿ ಪರ್ಫಾರ್ಮೆನ್ಸ್ ಅಂಡ್ಲ ನನಗೆ ಇಷ್ಟ ಆಪುಂಡು ಎಂಕ್ಲ ಇಷ್ಟ ಆತಂಡು ಮತ್ತು ಇನ್ನ ಲೆವೆಲ್ಗೆ ಬೈಜವು ಆತೆ ಫಸ್ಟ್ ಹಾಫ್ ಲೈಕ್ ಇತ್ತನು ಸೆಕೆಂಡ್ ಹಾಫ್ ಒಂಚೂರು ಸ್ಲೋ ಉಂಟು. Over all punches was good concept ಪೊಸತ್ತನ್ ಜನಕ್ಕೆ ಬಟ್ ಗ್ಯಾರೇಜಿಗೆ ಇದೆಲ್ಲ ಆತ ಸಂಬಂಧಪಟ್ಟ ಆತದ ಅವ್ರ ಲವ್ ಸ್ಟೋರಿಗೆ ಚೇಂಜ್ ಆಂಡ್ ಅಂಚಾದು okay, wish you all the best, no problem. Okay, thank you Vijayanna. ಅಂಚನೆ ಮೂಲು ನನ್ನೊರಿ ನಮ್ಮನೊಟ್ಟಿಗೂ ತೀರ್ಪುದಾರರ ದುಲ್ಲೆರು ನಮ್ಮ ಉದ್ಯಮಿ ಸಮಾಜ ಸೇವಕರು ಗೂರ್ಮೆ ಸುರೇಶ್ ಶೆಟ್ರು. ಸುರೇಶಣ್ಣ. ಮಸ್ಕೇರಿ ಕುಡ್ಲ ದೀಪಕಣ್ಣ, ನಿಗುಲು ಬನ್ನಾಗ ಅವನ ಮಲ್ಲ ನಿರೀಕ್ಷೆ ಉಪ್ಪುಂಡು ಇಡೀ ಜಗತ್ತಿಗೆ. ತೇಂದ ನಾತ್ ಪುದಾರಿದ ಮಟ್ಟ ಮಲ್ದಾರ ನಿಗಲ್ನ ಅವು ಶ್ರಮ ನಿಗಲ್ನ ತಪಸ್ಸವು ಬಹುಶಃ ಪ್ರವೃತ್ತಿ ಇರೋದು ನಿಗಲು ವೃತ್ತಿ ಬೋಜನಗಳು ಯಾಪ ಓವೋ ಒವ್ವೇ ಒಂಜಿ ಪ್ರೊಫೆಷನ್ ಆವಡು ದೊಂಬತ್ತ ನಮ್ಮ ಒಂಜಿ ಇತ್ತೆ ನಮ್ಮ ಪ್ರಸನ್ನ ಒಂದು ನಾಟಕ ವೃತ್ತಿ ಬರಡು ಬೋಧವಲತ್ತು ಒಂಜಿ ಪ್ರವೃತ್ತಿ ಆದು ಬೊಕ್ಕ ಸ್ಲೋಲಿ ಅವೇನು ವೃತ್ತಿ ಬೋಜಿನ ಅಂಚಾದ ನಿಗಲ್ನ ಮೈಟೆ ಒಂಜಿ ಅರಿದಮ್ ಉಂಡು ನಿಗಲ್ ನಾಟಕ ಬೋಡಿತ್ನ ಬೊಕ್ಕ ಬಾರಿ ಶುಗದ ಸೆಟ್ಟಿಂಗ್ ಮಲ್ದ ನಿಗುಲು ಹೆಂಗೆ ಗೊತ್ತಾಪುಂಡು. ಬೊಕ್ಕ ಡ್ರೆಸ್ ಒಂಜಿ ಬೇತೆ ಪೊಲ್ಲಾದ್ರ ಅವು ದೀಲೆ ಯಾಪಲ ಕೆಲಸಕ್ಕೆ ಬರೋಗಿದೆ ಗ್ಯಾರೇಜ್ ಡ್ರೆಸ್ ಅವು ಲಾಯ್ಕ್ ಮಲ್ದಾರ ಮಾತಿರ್ನಲ್ಲ ನಿಗಲ್ನ ಆ ಚಾತುರ್ಪು ತಯಪ್ಪ ನಿಗುಲು ಮಾತಿರ್ನಲ್ಲ ಒಂದು ಲಾಯ್ಕ್ ಎತ್ತನು ಡೈಲಾಗ್ಲ ಲಾಯ್ಕ್ ಎತ್ತನು ಪಂಚಿಂಗ್ ಇತ್ತನು ಮಲ್ತದ್ದು ಒಂಚೂರು ನಲ್ಲ ಇಂಪ್ರೂವ್ ಅವನ್ ಅವನ್ ಪೋದು ನಿಗುಲು ಫೈನಲ್ ಬರ್ತದ್ದು ಪ್ರೈಸ್ ಗೆದ್ದು ಬಂದು ಎನ್ನ ಎನ್ನ ಹಾರಕ್ಕೆ. ವಿಶ್ you good luck ದೀಪಕಣ್ಣ, ಪೂರ ನಿಗಲ್ಲ ತಂಡು. ಓಕೆ, ಬಾರಿ ಶೋಕದ ಕಮೆಂಟ್ ಕೊಡ್ತೀರಿ ದಾದಾ ಪೊಣ್ಣೊಂದು ತೂಕ ಮಾತೆರೆಗ್ಲ ಆಲ್ the best ಮನೊಂದು ಇನಿತ ಎಗ್ಗಿಡು ಅಗತ್ತೊಂದುಲ್ಲ ತೂ ಒಂದು ಪ್ಲೇ ನಮ್ಮ ಟಿವಿ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪಾಲೆ.